ಎನ್ ಬಿ ಆರ್ ಹಳ್ಳಿ ಲೈಫ್ ಚಾನಲ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. Thank you, welcome to my live. Hi Neelakantha Kaligi, hi. Nice live ಅಂತ ಹೇಳ್ತಾ ಇದ್ದಾರೆ. ಸಪೋರ್ಟಿಂಗ್ ಮೆಸೇಜಲ್ಲಿದ್ದಾರೆ. Thank you Neelakantha Kaligi ಅವರೇ. Hi, welcome to my live. N B R L life ಅವರೇ, ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. Thank you, thank you so much supporting ಮೆಸೇಜಲ್ಲಿ ಇರೋದಕ್ಕೆ. ಎನ್ ಬಿ ಆರ್ ಅವರೇ, ನಿಮ್ಮದು ಕಾಫಿ ಆಯಿತಾ? ನೀಲಕಂಠ ಅವರೇ, ಇದ್ದೀರಾ? ನೀಲಕಂಠ bro, gift done, please return ಅಂತ ಹೇಳ್ತಾ ಇದ್ದಾರೆ. ಸಪೋರ್ಟ್ ಅಂತ ಹೇಳ್ತಾ ಇದ್ದಾರೆ. ನೀಲಕಂಠ ಅವರು ಇದ್ದೀರಾ? ಇದ್ರೆ ಎನ್ ಬಿ ಅವರ ಅವರಿಗೆ ರಿಟರ್ನ್ ಕೊಡಿ, ರಿಟರ್ನ್ ಗಿಫ್ಟ್ ಕೊಡಿ. ಅವರು ನಿಮಗೆ ಗಿಫ್ಟ್ ಕೊಟ್ಟಿದ್ದಾರೆ ಅಂತೆ. ನೈಸ್ ಅಂತ ಹೇಳ್ತಾ ಇದ್ದಾರೆ, ಗುಡ್ ಅಂತ ಹೇಳ್ತಾ ಇದ್ದಾರೆ, ಸಪೋರ್ಟಿಂಗ್ ಮೆಸೇಜ್ ಇದ್ದಾರೆ. Thank you, thank you N B R ಅವರೇ. ಎನ್ ಬಿ ಆರ್ ಅವರೇ, ನೀಲಕಂಠ ಅವರು ಇದ್ರೆ ಇಲ್ಲ ಗೊತ್ತಿಲ್ಲ. ಅವರ ವಿಡಿಯೋಗೆ ಹೋಗಿ ಒಂದು ಕಮೆಂಟ್ ಹಾಕಿದ್ದೀರಲ್ಲ ನೀವು, ಮತ್ತೆ ಅವರು ರಿಟರ್ನ್ ಮಾಡ್ಬೋದು ನಿಮಗೆ. ಅವ್ರು ಕಾಣ್ತಾ ಇಲ್ಲ ನಿಮಗೆ. ಕನೆಕ್ಟ್ ಕನೆಕ್ಟ್ ಆಗಲಿಕ್ಕೆ ಹೋಗಿದ್ದಾರೆ ಏನ ಗೊತ್ತಿಲ್ಲ. ಸಪೋರ್ಟ್ ಅಂತ ಹೇಳ್ತಾ ಇದ್ದಾರೆ. ಎನ್ ಬಿ ಆರ್ ಅವರೇ, ನೀವು ನನಗೆ ಕನೆಕ್ಟ್ ಆಗದಿದ್ರೆ ಆಗಿ, ನನ್ನ ವಿಡಿಯೋಗೆ ಒಂದು ಕಮೆಂಟ್ ಹಾಕಿ ಹೋಗಿ. ನಾನು ಮತ್ತೆ ನಿಮಗೆ ಕನೆಕ್ಟ್ ಆಗ್ತೇನೆ. ಆಗ್ಬೋದಲ್ಲ? ಬ್ಲೂ ಬ್ಲೂ ಇದೆ ನಿಮಗೆ. ನೀವು ಕನೆಕ್ಟ್ ಆಗಿರ್ಬೋದಲ್ಲ ನನಗೆ? ಸಪೋರ್ಟಿಂಗ್ ಮೆಸೇಜಲ್ಲಿದೆ. Thank you so much N B R ಅವರೇ. ಎನ್ ಬಿ ಆರ್ ಹಳ್ಳಿ ಲೈಫ್. ಜಗ್ಗು ಚಾನಲ್ ಬಂದರು. ಹಾಯ್ ದುರ್ಗಾ ಸಂಗೀತ ಅಕ್ಕು ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಜಗ್ಗಣ್ಣ. ಪಕ್ಕದಾದೆ ಬೈ ಹೇಳ್ತಾರೆ. ಕಾಫಿ ಪರ್ಪರ, ಟೀ ಪರ್ಪರ, ಹಾರ್ಲಿಕ್ಸ್ ಪರ್ಪರ, ಏನ ಪರ್ಪರ್? Welcome to my live Jagganna. ವನಸಾಂಡೆ ವನಸಾದಿ ಜೆತ್ತು ಲಕ್ಕಿನಿ ಇತ್ತೆ ಚಾ ಪರ್ದು ಬತ್ತೀನಿ. ವನಸಾದ್ ವಾ ಕಾಲ ಆಂಡಿ ವನಸಾದ್ ಈರ್ನಾಡೆ ವನಸು ಕೊಟ್ಟೆ ಪರ್ಪೆ ಕೊಟ್ಟು ಪರ್ಪೆ ಹಾಗೇನು. ಅಯ್ಯೋ, ಅಡೆ ಮುಟ ಬತ್ತನ, ಇಡೆ ಮುಟ ಬತ್ತನ ಕೊರೋಲಿ ಅಪ್ಪ. ನಿಗೆ ತೋಜರದ ಇದರಿಂದ ಚಾ ಇತ್ತಂದು ಪರ್ಪಿನಾಡು. ಏರ್ ಪೂರ ಲೈಕ್ ಕೊಡ್ತು ಜರ ಲೈಕ್ ಕೊಟ್ಟು ಸಹಕರಿಸಿ. ಒಂದು ಲೈಕ್ ಕೊಟ್ಟು ಬಿಡಿ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಅವರು ಮತ್ತೆ ಕೊಡುದಾದ್ರೆ ಮತ್ತೆ ಕೊಡಿ. ಬಕ ಜಗ್ಗಣ್ಣ, ವಿಶೇಷಪುರ ಎಲ್ಲ ಕಂಬುಲನೆ. ಜಗ್ಗು ಬ್ರೋ, ಗಿಫ್ಟ್ ಕೊಡಿ, ರಿಟರ್ನ್ ಮಾಡ್ತೀನಿ ಅಂತ ಹೇಳ್ತಾ ಇದ್ದಾರೆ. ಜಗ್ಗು ಬ್ರೋ, ಗಿಫ್ಟ್ ಕೊರೋಡಿಗೆ ಎನ್ ಬಿ ಆರ್ ರಿಟರ್ನ್ ಮಲ್ಪರಿಗೆ. ನೀಲಕಂಠ ಕಲಗಿ ಅವರೇ, ಎಲ್ಲಿದ್ದೀರಿ? ನೀಲಕಂಠ ಕಲಗಿ ಅವರೇ, ನಿಮಗೆ ನೀ ಎನ್ ಬಿ ಆರ್ ಹಳ್ಳಿ ಲೈಫ್ ಅವರು ಗಿಫ್ಟ್ ಕೊಟ್ರಂತೆ. ನೀವು ಅವರಿಗೆ ರಿಟರ್ನ್ ಮಾಡಿ, ಆಯ್ತಾ? ಮತ್ತೆ ಎನ್ನದ ಆಲ ಇಜ್ಜಿ ನೋಡಿ. ಎನ್ ಬಿ ಆರ್ ಹಳ್ಳಿ ಲೈಫ್ ಅವರೇ, ಜಗ್ಗಣ್ಣ ನಿಮಗೆ ಗಿಫ್ಟ್ ಕೊಡ್ತಾರೆ. ನೀವು ಹೋಗಿ ಅವರ ವಿಡಿಯೋಗೆ ಒಂದು ಕಮೆಂಟ್ ಹಾಕಿಬಿಡಿ, ಮತ್ತೆ ಅವರು ರಿಟರ್ನ್ ಮಾಡ್ತಾರೆ, ಆಯ್ತಾ? ಓಕೆ ಅಂತ ಹೇಳ್ತಾ ಇದ್ದಾರೆ. ಹಾಂ, ಮತ್ತೆ ಕೊಡ್ತಾರಂತೆ ನೋಡಿ. ನೀಲಕಂಠ ಅವರು ಓಕೆ ಅಂತ ಹೇಳ್ತಾ ಇದ್ದಾರೆ. ನಿಕ್ಲೆನ ಅಜ್ಜಿಲ್ಲದ ಏರ್ ಪುದರ್ ದಾದ ಪನ್ಲೆ? ದಾಯಿ ದಾದಾಂಡ್? ದಾದಾಂಡ್ ಜಗ್ಗಣ್ಣ? ದಾದಾಂಡ್ ಗೊತ್ತುಂಡೆರಿಗೆ? ಈ ವಿಡಿಯೋ ತೂಯಿಜರ ಗೊತ್ತಾಯ್ತಾ? ನೀಲಕಂಠ ಗಿಫ್ಟ್, ನೀಲಕಂಠ ಗಿಫ್ಟ್ ಕೊಟ್ಟಿದ್ದೇನೆ, ರಿಟರ್ನ್ ಮಾಡಿ ಕೊಡ್ತಾರಂತೆ. ಎನ್ ಎನ್ ಬಿ ಆರ್ ಹಳ್ಳಿ ಲೈಫ್ ಅವರೇ, ನೀಲಕಂಠ ಅವರು ಓಕೆ ಅಂತ ಹೇಳಿದ್ದಾರೆ. ನಿಮಗೆ ರಿಟರ್ನ್ ಮಾಡ್ತಾ ಮಾಡಿದ್ದೇನೆ ನೋಡಿ. ಓಕೆ ಓಕೆ, ಫುಲ್ ತೂದು ಕೊಡಲಿ ವಿಡಿಯೋ. ಎನ್ ಬಿ ಆರ್ ಹಳ್ಳಿ ಲೈಫ್ ಅವರೇ, ಜಗ್ಗು ಚಾನಲ್ ಅವರದ್ದು ವಿಡಿಯೋ ಫುಲ್ಲು ನೋಡಿ ಕೊಡಬೇಕಂತೆ ಅವರಿಗೆ ಗಿಫ್ಟ್. ಮತ್ತು ಅವರು ನಿಮ್ಮ ವಿಡಿಯೋ ಫುಲ್ ನೋಡಿ ಅವರು ನಿಮಗೆ ಗಿಫ್ಟ್ ಕೊಡ್ತಾರೆ ಹಾಗೆ. ಓಕೆ ಓಕೆ, ರಿಟರ್ನ್ ಅಂತ ಹೇಳ್ತಾ ಇದ್ದಾರೆ. ಎನ್ ಬಿ ಆರ್ ಹಳ್ಳಿ ಲೈಫ್ ಅವರೇ, ನೀಲಕಂಠ ಅವರು ರಿಟರ್ನ್ ಮಾಡಿದಾರಂತೆ. ಒಂದು ಸಲ ಚೆಕ್ ಮಾಡಿ ಬಂದು ಬನ್ನಿ. ಯಾರಾದರೂ ಇದ್ದರೆ ಕಮೆಂಟ್ ಮಾಡಿ. ನೋಡಿ, ಯಾರು ಲೈಕ್ ಕೊಡಲಿಲ್ಲ ಕಾಣಬೇಕು. ಒಂದೇ ಲೈಕ್ ಬಂದಿದೆ ನನಗೆ. ಯಾರು ಲೈಕ್ ಕೊಡಲಿಲ್ಲ ಬಿಡಿ. ನಾಲ್ಕು ಮಂದಿ ಇದ್ರು ಆಗ, ಯಾರಂತ ನನಗೆ ಗೊತ್ತಿಲ್ಲ. ಈಗ ಒಂದು ಒಂದಂತ ತೋರಿಸ್ತಾ ಇದೆ. ಈ ವಿಡಿಯೋ ಏರಿತು ಆಯ್ತು. ಈರ್ನ ವಿಡಿಯೋ ಏರು ತೂಯೆ ಐಕ್ ಕೇನ್ನ ಅತ್ತತ್ ಯಾನ್ ಕೇಂದ್ ಅತ್. ಈರೆನ ವಿಡಿಯೋ ತೂಯೆರ ಐಕ್ ಕೇನ್ಯ ಕೇನ್ನಿ. ಈರೆನ ವಿಡಿಯೋ ತೂಯೆರ ಐಕ್ ಕೇನ್ಯ ಅಜ್ಜಿಲ್ ಓಲ್ ಪಂದ್ ಅಂಚ ಕೇನ್ನಿ. ವಿಡಿಯೋ ತೂಯೆರ ಅಂದ್ ಅಪಗ ಕೇನ್ಯ. ಈರ್ನ ಅಜ್ಜಿಲ್, ಯಾನ್ ಅಜ್ಜಿಲ್ಲದ ವಿಡಿಯೋ ಪಾಡ್ದಿತ್ತತೆ, ಐಕ್ ಕೇನ್ಯ ಕೇನ್ನಿ ಇದ್ದ ಜಗ್ಗಣ್ಣ. ಅಂಚ ಕೇನ್ನಿ, ವಿಡಿಯೋ ತೂಯರತೆ ಐಕ್ ಕೇನ್ಯ ಅಜ್ಜಿಲ್ ಓಲ್ ಒಂದು ಅಂಚ ಕೇನ್ಯಾನ್. ಐಕ್ ಯಾನ್ ಕೇನಿದ್ದ. ಈರ್ ಎನ್ನ ವಿಡಿಯೋ ತೂಯರತೆ, ಯಾನ್ ಅಜ್ಜಿಲದ ವಿಡಿಯೋ ಪಾಡ್ದಿತ್ತತೆ, ಅಂಚ ಕೇನ್ಯ ಅಜ್ಜಿಲ್ ಓಲು ಒಂದೊಂದು ಕೇನ್ಯಾನೆ ಇದ್ದ. ಏರು ತುಯ್ಯತ್ ಈರು ತುಯ್ಯರತೆ ಅಂಚ ಕೇನ್ಯ. ಅಜ್ಜಿಲದ ವಿಡಿಯೋ ಪಾಡ್ದಿತ್ತತೆ ಐಕೆ ಕೇನ್ಯ ಕೇನ್ನಿ ಓಲ್ ಅಜ್ಜಿಲ್. ಯಪ್ಪಾ, ದಾದೆ ದಾದಾಂಡ್ ತಪ್ಪಾಂಡದಲ್ಲ ಕೇನ್ಯ ಕೇನ್ಯ ತಪ್ಪಾಂಡೆ. ಎಂಕೆ ಈರೆಗ್ ಅರ್ಥ ಆಯಿಜ ನಿನ್ನೆ ಅಂಚ. ಈರೆಗ್ ಅರ್ಥ ಆಪುಂಡು ಬೇಗ, ಎಂಕೆ ಅರ್ಥ ಆತುಜಿ ಅತೆ. ಎಸ್ ಆರ್ ವ್ಲಾಗ್ ಸರ್ ಬತ್ತೆರ್. ಅಣ್ಣ, ಎಂಚೊಲ್ಲರಣ್ಣ? ಕಾಫಿ ಟೀ ದಾಲ ಪರಿಯರೆ? ಎಂಕಿ ನೀರ್ನ ಲೈವ್ ಬರ್ರೆ ಆಯ್ಜಣ್ಣ. ಕಾಂಡೆ ಚೂರು ಬಿಸಿ ಇತ್ತೆ, ಪಿದಯಿ ಪೋದಿತ್ತೆ, ಅಂಚ ಬರ್ರೆ ಆಯ್ಜಿ. ಮಿತ್ತಲ್ವ ಅದರ ಹೆಸರು ಏನು ಗೊತ್ತಾ? ಅದರ ಹೆಸರು ರಂಗೆ. ಎಂಚಿನ ಪೂರ ಉಂಡು ಕೆಲವು, ರಡ್ಡ್ ಮೂಜಿ ಪುದರ್ ಉಂಡು ಐಕ್. ಯಾನ್ ಒವೆಲ್ಲ ಪುದರ್ ಲೆಪ್ಪುಜಿ. ಯಾನ್ ಚೂರು ದೂರ ಇಡ್ದು ಇಂಕ ಅವೆನ್ ಪೂರ ತೂಂಡ ಪೋಡಿಗೆ ಆಪುಂಡು. ಐಕ್ ಯಾನ್ ಕೈತಲೆ ಪೋಪುಜಿ, ದೂರೊಡ್ದು ತೂಪಿನವೇನ್. ರಂಗೆ ಉಂಡುಗೆ, ಬೊಕ ನಿನನ ಪೂರ ಪುದರ್ ಉಂಡು ಐತ. ಮೋನೆ ಉಂಡುಗೆ, ಬೊಕ್ಕ ಪೂರ ಉಂಡು ಕೆಲವು. ಒರ ಲೆಪ್ಪುವೆ ಯಾನ್ ಪುದರ್, ಒಂಜಿ ಒಂಜಿ ಲೆಪ್ಪೆ. ಐತ ಕೋಡೆ ಇದೆ ನಿಂಗೆ ಪುದರ್ ನೆನಪಿಜ್ಜಿ, ಗೊತ್ತಿಜ್ಜಿ ಎಂಕ್ ಐತ ಪುದರ್. ತೂಯರ ತೇರು. ಕೋಣದ ಬುದರ ಕೋಣ ಕಟ್ಟುನಕಲ ಬುದರ ಐತ ಕೋಣದ ಪುರ ಪುದರ್ ಅಕುಲು ದಾದ ಪುರ ಮಲ್ಪೇನ ಅವ್ಲು ತೂಪೆ ಅನ್ಕೋ ಚೂರು ಐದು ಚೂರು ದೂರ ಯಾನ ಯಾನ ಒಯ್ತಲ ಕೈತ ಪೋಪುಜಿ ಎಂಕ್ ಪೋಡಿಗೆ ಜಾಸ್ತಿ. ಪೆತ್ತದ ಕೈತಲ ಆವಡ್, ಏಡುದ ಕೈತಲ ಆವಡ್ ಪೂರ ಉಂಡವ್ಲು. ಯಾನ್ ಒಯ್ತಲ ಕೈತಲ ಪೋಪುಜಿ. ಕೋರಿಲು ಉಂಡವ್ಲು ಅಜ್ಜಿನ ಪೂರ ಉಂಡು. ಓಲ ಇಜ್ಜಂಡ ದಾಲ ಇಜ್ಜಿ. ಒಯ್ತ ಕೈತಲ ಪೋಪುಜಿ ಯಾನ್. ಇಂಚ ಪೋಡಿಗೆ ಜಾಸ್ತಿ ದೂರನೇ ನಮ್ಮ. ಎಸ್ ಆರ್ ಲಾಗ್ಸ್ ನಾನು ಕೇಳಿದ್ದು ಕೋಣ ಕಟ್ಟುವ ಹೆಸರು ಮಾರ. ಆ ಕೋಣ ಕಟ್ಟುವ ಹೆಸರ ಒಂದು ಒಂದು ಕೃತಿ ಕೃಷ್ಣ ಪೂಜಾರಿ, ಮತ್ತೊಂದು ಸಮಿತ ಕೃಷ್ಣ ಪೂಜಾರಿ. ಎರಡು ಎರಡು ಮತ್ತು ಇನ್ನೊಂದು ಉಂಟು, ನನಗೆ ಗೊತ್ತಿಜ್ಜಿ. ಏನಂತ ಗೊತ್ತಿ ಕುಡೊಂಜಿ ಉಂಟು ಭಾಸ್ಕರ್ ಎಂಚಿ ನಾನು. ಕೃತಿ ಕೃಷ್ಣ ಪೂಜಾರಿ ಬೊಕ್ಕ ಸಮಿತ ಕೃಷ್ಣ ಪೂಜಾರಿ ಎರಡು ಕಟ್ತಾರೆ. ಮತ್ತೆ ಇನ್ನೊಂದು ಉಂಟು ಎಂತ ಹೆಸರು ಕುಡೊಂಜಿ ಊಪದಾರ ಕೊಡ್ತೀರ ಗೊತ್ತಿಜ್ಜಿ. ಅವು ಎಂತ ನೆನಪಿಪ್ಪಂದು ಅಂದೆ. ಸಿಂಪಲ್ ಬಾಯ್ ದುರ್ಗಾಮ್ಮ ಪನೊಂದುಲ್ಲೆ. ಈ ಸಿಂಪಲ್ ಬಾಯ್ ಎಂಕ್ ಎಂಚ ಏತ್ ಪೂರ ಪುದರ್ ದೀಪುಂಡು ಎಂಕ್ ಗೊತ್ತುಜಿ. ಒರ ದುರ್ಗಿ ಪನ್ಪುಂಡು, ಒರ ದುರ್ಗಾಂಬ ಪನ್ಪುಂಡು, ನನ ದಾದ ಪೂರ ಪನ್ಪುಂಡು ಎಂಕ್ ಗೊತ್ತಾಪುಜಿ. ಸಿಂಪಲ್ ಬಾಯ್ ಅಂದೆ ನೆನಪಿಜ್ಜ ಮಲ್ಲೆಜ್ಜಿ ಮಲ್ಲೆಜ್ಜಿ ಅವು ನೈಕ್ ಗೊತ್ತಾಪುಂಡು. ಅವು ಯಾನ್ ಚೂರು ಐದು ಚೂರು ಪಿರ ಐದು ಪೂರ ಉಂದು ಮಲ್ಪುಜಿ. ಇಂಚೂರು ಪೋಡಿಗೆ ಜಾಸ್ತಿ ಕೈತಲ್ ಸಮೇತ ಪೋಪುಜಿ. ದೂರ ಉಂಟು ತೂಪುಂಡು. ಅಕುಲು ಏನ್ ಆಲ್ಪೆರ್ ಅವೆನ್ ದಾದ ಬೇಲೆ ಮಲ್ಪೆರ್ ಅಂಚ ದೊಂಬುಡು ದಿಂಚ ಇತ್ತೆ ಅಂದತ್. ಚಾ ಪರಿಯಾರ? ಓ ಚಾ ಪರ್ದು ಬತ್ತು ಕುಳ್ಳಿನಿ. ಚಾ ಕುಡಿದು ಬಂದದ್ದು. ನಿಮ್ದಾಯ್ತಾ ಚಾ? ಸಿಂಪಲ್ ಬಾಯ್ ಜಗ್ಗಣ್ಣ ಅಂತ ಕರಿತಾ ಇದ್ದಾರೆ. ನಮಸ್ಕಾರ ಪನೊಂದುಲ್ಲೆರ್ ಜಗ್ಗಣ್ಣ. ಸಿಂಪಲ್ ಬಾಯ್ ಒಂಜಿ ಅರೆಗುಲ ಒಂಜಿ ನಮಸ್ಕಾರ ಪಾಡ್ಲೆ. ಸಿಂಪಲ್ ಬಾಯ್ ಚಾ ಪರಿಯಾರ? ಬೈಗ ಚಾ ಪರ್ಪಿನ ಅಭ್ಯಾಸ ಉಂಡಾತು ಪಾಸನ ಪಾಸತಿ ಸಿಂಪಲ್ ಬಾಯ್ ನಿಕ್ಲೆಗ್? ಸಿಂಪಲ್ ಬಾಯ್ ಲೈವ್ ಮಲ್ತಿತ್ತಾರ? ತುಳುನಾಡುದಕುಲು ಒರಾನೆ ಲೈವ್ ಮಲ್ಪುನಿ, ಯಾನ್ ಒಡೆ ಬಂದು ಪೋಪುನು. ಅಯ್ಯೋ ಏರಿರ ನಾಲ್ ಸಲ ಎನ್ನ ಯಾನ್ ಒಂಜಿ ಮಾತೆಲ್ಲ ಮಲ್ಪೆರ್ ರಡ್ಡ್ ಸಲ ಲೈವ್ ಮಲ್ಪುನು ಗೊತ್ತುಂಡೆ. ನಮ್ಮ ತುಳುನಾಡು ತುಳುನಾಡು ರಡ್ಡ್ ಪೂರೆಲ ರಡ್ಡ್ ಸಲ ಮಲ್ಪುವೆರ್ ಲೈವ್ ಗೊತ್ತುಂಡು ಇರೆಗ್. ಕಾಂಡೆ ಒರ ಬಯ್ಯಡ್ ಒರ ಬಯ್ಯಡ್ ಒರ ಕಾಂಡೆ ಒರ ಮಲ್ಪುವೆರ್. ಮಲ್ತಿತ್ತೆ ಏಲ ಬತ್ತಿಜ್ಜೆರ್ ಎಂಚಿನ ಯಾನ್ ಬತ್ತುದು ನಿಮ್ಮ ತೂನಗ ಎಂಕ್ ನೋಟಿಫಿಕೇಶನ್ ಬತ್ತುದು ವನಸಾದ್ ಬತ್ತುದು ತೂಪೆ ಲೈವ್ ಇಜ್ಜಿ ಎಂದಾತನ. ಜಗಣ್ಣ ಹೋದ್ರಾ? ಜಗಣ್ಣ ಎಲ್ಲರೂ ಬಂದು ಸಹಕರಿಸಿ. ಸುಬ್ರಹ್ಮಣ್ಯ ಅವರು ಲೈವ್ಗೆ ಬಂದು ಹೋ ಹೋ ಹೋ. ನಿತ್ಯ ನೀತು ತೀರ್ಥ ಏರು ಜಗವೇ ಸೋಜಿಗ ಅಂದೆ. ನೀತು ಸಿಸ್ ಲೈವ್ ಬಂದದಲ್ಲ ಇರುತ್ತೆ. ಓ ಹೌದಾ? ನಿಂಗೆ ನೋಟಿಫಿಕೇಶನ್ ಬರ್ತದೆ. ಜಗವೇ ದಾಲ ಸೋಜಿಗ ಇಜ್ಜಿ ಮಾರ್ರೆ. ಹೊರ ಅಡೆ ಪೋದು ಬರ್ಪೆ ಇಡೆ ಇಡೆ ಪೋದು ಬರ್ಪೆ. ಎಸ್ ಆರ್ ಅಣ್ಣ ಬೊಕ್ಕ ದಾನೆ ವಿಶೇಷ ಪೂರ? ಚಾ ಪರಿಯರೆ? ಓಲು ಇಲ್ಲಡ್ ಉಲ್ಲರ? ಅಂಗಡಿ ಇಜ್ಜರ? ಇನಿ ಯಾನಿನ ಲೈವ್ ಬೈದಿಲ್ಲಜ್ಜಿ ಮಾರ್ರೆ. ಇನಿ ಆಯ್ಜಿ ಚೂರು ಪಿದಯಿ ಪೋದಿತ್ತೆ, ಚೂರು ಬಿಸಿ ಇತ್ತೆ. S R jumping, S R jumping, S R bro, S R bro. ಅಲ್ಲಿ ಮೇಲ ನಮ್ಮ ಕುಡ್ಲದಾರು ಸಿಂಪಲ್ ಬಾಯ್ಲ ಅರೆ ಕನೆಕ್ಟ್ ಆವರಿತ್ತನ ಅಲ್ಲಿ ಇವರ ಆರ್ಲ ಕುಡ್ಲದಾರ. ಆರ್ ಬರ್ಪೇರು ಏನ ಲೈವ್, ಏನ ಲೈವ್ ಬರ್ಪೇರು ಪಂಡ. Simple boy ಎಸ್ ಅನ್ನಂದ ಅರವರಾರೆ ಬರ್ಪೇರು ಆರ್ನಡೆಲ್ಲ ನೀತ ಪೋಪೇರತೆ ನೀಚ ಲೈವ್ ಇತ್ತೀರ ಅಂದ ನಾವು ಅಂಚೆನೆ ಮಾತೆ ಬಂದಿನ ಪೋಪೇರತೆ. ಒಂದು 10 ನಿಮಿಷ ಸಪೋರ್ಟ್ ಮಂತನಲ್ಲ ಯಾವುಂಡತೆ ಮಾತೆಲ್ಲ ಜವಳಿತ್ತಿನಕುಲು ಚುರು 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 ಪೋದು ಸಪೋರ್ಟ್ ಮಂತೇಡ ಇಪ್ಪೆದಕ್ಲಿಲ್ಲ ಅಂತ ವರ್ಷ ಆಪುಲತ. ಯಾನ್ ಅಂಚಿನ ಓಡಾಡಿ ಪೋಪೇರು ವೀಡಿಯೋ ಪೈ ಇನಿ ಪೋತುಜಿ ಕಾಣೆದಿಂಚ ಚೂರು ಉಂದೆತ್ತ್ ಇತ್ತೆ ಒಂಚೂರು ಚೂರು ನನಗೆ 5 ಗಂಟೆ ಚೂರು ಕೂಡ ಬ್ಯುಸಿ ಆತಿತ್ತು ಅಂಚ. ಇನಿ ಸಂಜನೆಗ್ ಪೋಯೆ ಬೊಕ ಏರ್ನ ಬೊಕ ಬೇತಿ ಸಿಸ್ನೆಗ್ ಪೋಯೆನ್ ಬೊಕ ಅಣ್ಣನಿಗೆ ಬರ್ರೆ ಆಯ್ಚಿ. ಎಸ್ ಆರ್ ಲಾಗ್ ದಾರ್ supporting message. Thank you, thank you so much S R log ಅವರೇ. ಸಿಂಪಲ್ ಬಿರೆಲ್ ಕೊರಿಯೆ ಎಂಜಿನ ಬಿರೆಲ್ ಕೊರ್ನಿ ಲೈಕ್ ಕೊರಿಯರಾ? ಓಕೆ, ಇನ್ನು ಎಂಜಿನ ಭಾಷೆ ಮಾರ್ರೆ, ಎಂಕ್ ಗೊತ್ತಾಪುಜಿ. ಕೊರಿಯರತ, thank you. Different ಅತಿ ಇವಂತೆ ಸಿಂಪಲ್ ಬಾಯ್ ಬಾಯ್. ಜಗ್ಗಣ್ಣ ಪೋಯರಿ ಜಗ್ಗಣ್ಣ ನಿನ್ನ ತುಳು ಅರ್ಥ ಆಪುಜ. ಓ, ಸೂಪರ್ ಅರ್ಥ ಆಪುಣಿ, ಮಸ್ತ್ ಅರ್ಥ ಆಪುಣಿ ನಿನ್ನ ತುಳು. ಈ ಫಸ್ಟ್ ಮನ್ಪುನ ಲೈವ್ ಇನಿ ಮಂತೆ ಮನೆ ಅದೇ ಉಲ್ಲೆ ಪನೊಂದುಲ್ಲೆರ್. ಓಕೆ ಜಗ್ಗಣ್ಣ, ಓಕೆ. ಇನಿ ಬರೋಡ ಎಂಕುಲ್ಲ ಬರ್ಪಾವೆ. ಸರಿ, ಕನ್ಫರ್ಮ್ ಅತೆ. 10 ಗಂಟೆ ಯಾನ್ ಸೀದಾ ಚಾನಲ್ಗೆ ಬರ್ಪಿನಿ ನಾಡೊಂದು. ಎಂಕ್ ನೋಟಿಫಿಕೇಶನ್ ಬರ್ಪುಜಿ ದಾಲ ಗೊತ್ತಾಂಡೆ. ಬೋಟಿನಗಲ ಪೂರ ನೋಟಿಫಿಕೇಶನ್ ಬರ್ಪುಜಿ. ಐಕ್ ಯಾನ್ ಸೀದಾ ನಾಡೊಂದು ಬರ್ಪಿನಿ ಚಾನಲ್ 11 ಗಂಟೆ ಆನಗ. ಸಿಂಪಲ್ ಬಾಯ್ ಜಗ್ಗು ಬ್ರೋನ ಲೈವ್ ಉಂಡುಗೆ 11 ಗಂಟೆಗೆ. ಬಲೆ ಚಾ ತಿಂದ್ರೆ ಪೂರ ಮಲ್ಪುವೆರ್ಗೆ ಯಾರು ದಾಯೆ ಏರೆಗ್ಲ ಕಣ್ಣು ಪೂರ ಬಲ್ಲಿ ಬಂದು ಚಾ ತಿಂದದ ವ್ಯವಸ್ಥೆ ಪೂರ ಉಂಡು ಪಂತೆರೆ ಕಡಾರು ಅವೇ. ಕಣ್ಣು ಕೂರ್ಲೆ ಏರ್ಲ ಕಣ್ಣು ಕೂರ ಬಲ್ಲಿ ಬತ್ತದ ಬತ್ತದ ಮೆಸೇಜ್ ಪಾಡೋಡು. ಓ ಏ ಆಲ್ ಆಲ್ ಉಂಡು ಅಣ್ಣ, ಆಲ್ ಡೇ ಉಂಡು, ಆಲ್ ಉಂಡು. ಗಡಿ ಗಡಿ ಡಿಸ್ಕನೆಕ್ಟ್ ಆವೊಂದುಂಡು, ದಾದಂದ್ ಗೊತ್ತಾಪುಜಿ. ಓ, ಮೆಸೇಜಾ ಕಮ್ಮಿ ನೋಟಿಫಿಕೇಶನ್ ಅವು ಒರ ಬರ್ಪುಂಡು ಯಾನ ಒರ ಬರ್ಪುಜಿ. ಪೂರ ಪೂರೆಗ್ಲ ಯಾನ ಏರೆಗ್ ಪೂರ ಉಂದು ಮಲ್ಪೈತೆ ತೂಲೆ, ಗಿಫ್ಟ್ ಕೊರ್ಪೈತೆ ಅಕ್ಲೆ ಪೂರ ಬೆಲ್ ಬಟನ್ ಒತ್ತುದೇ ಬರ್ಪಿನಿ ಆಲ್ ಅಂದ್. ಒರಾರ ಬರ್ಪು, ಒರಾರ ಬರ್ಪುಜಿ, ದಾದಂದ್ ಗೊತ್ತಾಪುಜಿ. ಅಲ್ಲ, ಇತ್ತೆ ಕೆಲವು ಬರೋದುಂಡು, ಅಕುಲು ಲೈವ್ ಬರೋದುಂಡು. ಒರಾರ ಅವ್ಲ ಬರೋದು ಅವ್ಲ ಯಾನ್ ಲೈವ್ ಉಪ್ಪುನ ಬರ್ಪಿನಿ ಇಜ್ಜಿಂಡ ಬಿಲ್ಕುಲ್ ಬರ್ಪುಜಿ ಅವು. ಬೊಕ್ಕ ಗೊತ್ತಾಪುಂಡು, ಬೊಕ್ಕ ಗೊತ್ತಾದ್ ತೂನಗ ಲೈವ್ ಎಂಡ್ ಆದಿಪ್ಪುಂಡು. ಅಂಚ ಆಪುಂಡು. ದುಂಬು ತುಳುನಾಡ್ದಕ್ಲೆನ ಲೈವ್ ಜಾಲಿ ಆವೊಂದಿತ್ತು. ದಾದೆದು ಜಾಲಿ ಆವೆರೆ? ಡ್ಯಾನ್ಸ್ ಇತ್ತಲ್ಲ ಅವಳು ಇತ್ತೆ ತಾನೆ ಜಾಲಿ ಆಪುಜಿ. ಮುಲ್ದಲ ಪದ್ಯ ಪೂರ ಪಂಡೆ ಆಪುಜಿ ಮಾರ್ರೆ, ದಿನ ಕಾಪಿ ರೈಟ್ ಬರ್ಪುಂಡು. ಜಾಲಿ ಆವೊಡಿಗೆ ಮೇರೆಗೆ ಲೈವ್ ಎಂಚಿನ ಜಾಲಿಯೇ? Jolly go jolly go jolly jolly go ಆತ ಪನೊಲಿ ಆತೆ. ದುಂಬು ದುಂಬು ಪಂಡ ವಾ ಕಾಲ ಅವು? ಬ್ರಿಟಿಷರ ಕಾಲನ? ಕುಸಲ್ ಪೂರ ಇತ್ತೆ ನಂದೇ ದಾದಿ ಕುಸಲ್ ಪಾತೆರ್ನ ಕುಸಲ್ ಪಾತೆರ್ಂಡ ಎಂಚಿನ ಕುಸಲ್ ಪಾತೆರ್ನ? ಎಂಕ್ ದಾಲ ಕುಸಲ್ ಅಂಚ ಪಾತೆರ ಗೊತ್ತುಜ್ಜಿ. ಏನ ಲೈವ್ ಪೋದಿತ್ತರ ಅಂಚ ದುಂಬುದ ಕುಸಲ್ದ ಲೈವ್ ಇತ್ತೆ ಆ ಕುಸಲ್ ಇಜ್ಜಿ. ಇತ್ತೆ ಓರ ಕುಸಲ್ ಪಾತೆರ್ನ ಬೊಕ ಬೇತೆನೆ ಎನ್ನುವೆರ್. ಅಂಚ ಕೇರ್ಲ ಕುಸಲ್ ಪಾತೆರುಜೆರಿ. ಓರೈತೆ ಕುಸಲ್ ಪಾತೆರ್ನ ಎನ್ನುವೆರ್, ದಾದಪ್ಪ ಇಂಚ ಪಾತೆರೊಂದು ಅಂಚ ಎನ್ನುವೆರ್. ಬೊಕ ಎಲ್ಲ ಬರ್ರೆಲ ಬರ್ಪುಜಿ. 2 ದಿನ ಬರ್ಪೆರ್, ಬೊಕ ಬೇಡಪ್ಪ ಅವರ ಲೈವಿಗೆ ಪನ್ಪೆರ್. ಅಂಚ ಆಪುಂಡು. ಐಕ್ ಇತ್ತದಕುಲು ಏರ್ಲ ಕುಸಲ್ ಪತ್ತಿಜ್ಜಿಡ ಬರ್ ಲೈವ್ ಲೈವ್ ಮಾಡುದು ಎಂತದಕ್ಕ ಇತ್ತೆ ಖಾಲಿ ನಮ್ಮ ಮಂಡಿ ಇರ್ತದೆ ಗೊತ್ತುಂಟು. ನಮ್ಮ ಇತ್ತೆ ಲೈವ್ ನಮ್ಮ ಇಷ್ಟ ಕೆಲವು ಪೋಪಿನ ಗೊತ್ತು ಲೈವ್ ಮನ್ಪೆರೆ. ಒಂದೊಂಜಿ ಐತ ಪಾರ್ಟ್ ಅತೆ ವೈಟಿದ, ಐಕೋಸ್ಕರ ಪೋಪಿನಿ. ಐಡ್ದ್ ನಮಕ್ ಒಂತೆ ಉಂದು ಲಾಭ ಉಂಡು ಪೋಪಿನ ಅತೆ ಬೊಕ ಅಂಚ ಪೋಪಿನಿ. ಅಂಚಿನ ಏರೆಗ್ ಒಂಜೊಂಜಿ ಗಂಟೆ ಪತ್ತೊಂದು ಪಾತೆರ್ನ ಏರೆಗ್ಲ ಮನಸ್ಸು ಉಪ್ಪುಜಿ ಪನ್ಪಿನಿ. ಅದು ಯಾನ್ ಪನ್ಪಿನಿ. ಸಿಂಪಲ್ ಬಾಯ್ ತೆಲಿಪೇರ್ ಪಕ್ಕದ ಯಾನ್ ಪಾತೆರ್ಂಡ ಎಂಕ್ ನಾನ್ ಸ್ಟಾಪ್ ಪಾತೆರ್ ಒಯ್ತ ಒಂಜಿ ವಿಷಯ ಕೊರಿಯಂಡ ಯಾನ್ ಪಾತೆರುವೆ ಏತ್ಲ ಪಾತೆರುವೆ. ಆಂಡ ನಿಕುಲು ಯಾವ ಪನ್ನೆ ಮುಟ ಪಾತೆರುವೆ ಅಂಚ ಬೊಕ ನಿಕುಲು ಯಾವ ಉಂತಲೆ ಪನೊಡು ನಿಕುಲು. ಅಂಚ ಪನಿ ಬೊಕ್ಕ ಯಾನ್ ಬುಡ್ಪಿನಿ ಐರ್ದೊಂಬು ಯಾನ್ ಅವು ನಿಕ್ಲೆ ಸರಿ ಅರ್ಥ ಮಲ್ದಿನಿ ಮುಟ್ಟ ಯಾನ್ ಬುಡ್ಪುಜಿ. ಹಾ ದೇವರೇ. ಯಾವ ಉಂತಲೆ ಅರ್ಥ ಆಂಡ ಒಬ್ಬ ಅರ್ಥ ಆಂಡದ ಸಾರ್ಥಕ ಆಂಡ ಯಾನ್ ಕಲ್ತಿನಿಕ್ಲ ಬದುಕು ಸಾರ್ಥಕವಾಯಿತು. ಓ ದೇವರೇ, ದಾದ ಅಂಚ ತೆಲಿಪೇರ್ ಕುಡ ಎಂಜಿನಲ ಪನ್ಪೇರ್ ದಾದನ್ನ ದಾದೆ ಅವು ಪೂರ ವರ್ಡ್ ಬೊಡ್ಚನ್ನ. ಓ ದೇವರೇ. ಬೊಕ್ಕ ವಿಶೇಷ ಪೂರ ಸಿಂಪಲ್ ಬಾಯ್ ದಾದೆ ಪಾಸ ಬುಡ್ಂಡ ಏಪ ಇತ್ತೆ ನಿಕಲ ಪರ್ಬ ಏಪಂದಾಂಡ್ ಇನಿ ಎಲ್ಲೆನ ಇನಿ ರಾತ್ರೆಗ ಅತ್ತ್ ಸೋಮಾರನ ಶಾಲೆ ಪೂರ ಸೋಮಾರ ರಜೆ ಕೊರ್ತೆರ್. ಅಯ್ಯೋ ಬಾವೆ ಉಂಡತೆ ಬಾವೆ ಉಂಡತೆ ಬಾವೆ ದಾಲ ಪತ್ತೆರ್ಜೆರ್ ಮಾರ್ರೆ ಆರ್ ದಾಲ ಇಜ್ಜಿ ಆರೆಗ್ ದಾಲ ಬೋಡಾಂಡ ಮಾತ್ರ ಪತ್ತೆರ್ನು ಇಜ್ಜಿಂಡ ಆರ್ ಪೊಕ್ಕಡೆ ಪೊಕ್ಕಡೆ ಪತ್ತೆರ್ಜೆರ್ ಬಾವೆ ಅಂಚ ಯಾನ್ ಬಾವನ ಬೊಡೆದಿಲ ಅಕ್ಕತೆ ಯಾನ್ ಬಾವನ ಬೊಡೆದಿ ಅಕ್ಕತೆ ಯಾನ್ಲ ಅಂಚೆನೆ ಎಂಕುಲು ಪಾತೆರ ಸುರು ಮಲ್ತ್ಂಡ ಮಾತ್ರ ವಿಷಯದ ಬಗ್ಗೆ ಓಡ್ನ ಇಜ್ಜಿಂಡ ಆರೆ ಎಂಡ ಪಾತೆರ್ಜೆರ್ ಯಾನ್ ಆಂಡ ಪಾತೆರ್ಜೆ ಅಂಚ ಬೋಡಿತ್ತಂಡ ಮಾತ್ರ ಪಾತೆರ್ನು ಓಡ್ನ ವಿಷಯ. ಆರ್ ಜೋರು ಮಲ್ತ್ಂಡ ಯಾನ್ ಮನಿಪಂದೆ ಕುಲ್ಲುವೆ ಉಂತುದು ಅಂಚ. ಯಾನ್ಲ ಒಟ್ರಾಸಿ ಪಾತೆರ ಇಜ್ಜಿ ಆರ್ ಕೇನ್ಯಾಕ್ ಉತ್ತರ ಆತೆ. ಹ್ಮ್ ಕೆಬಿ ದಾಲ ಪಿತ್ತಳೆ ಆದುಪ್ಪುಜಿ ಆರ್ನ ಕೆಬಿ ಸರಿ ಉಂಡು ಎನ್ನ ಕೆಬಿ ಬೇನೆ ಆಪಿನಿ ಗಲಿ ಗಲಿಗೆ. ಸೋಮವಾರನಾ? ಹಾ ಹಾ ಅಂಚನೆ ಒಂಜಿ ತಿಂಗೊಲ್ದ ಆಳತೆ ಪರ್ಬ. ಶಾಪಿಂಗ್ ಪೂರ ಉಂದಾ ಜಕ್ ಸಂಗೀತ ಅಂದಂದ್ ಜಕ್ ಸಂಗೀತ ಅಂದ್ ಮೇರ್ ಪುದರ್ಲ ದೀಯೆರ್ ಏತ್ ಪುದರ್ ದೀಪರ್ ನಿಕುಲು ಎಂಕ್ ಸತ್ಯ ಗೊತ್ತಾಪುಜಿ ಏತ್ ಪುದರ್ ದೀಪರಂದ್ ಎಂಕ್ ಒಂಜಿ ಏತ್ ಪುದರ್ ಆಂಡ್ ಮಾರ್ರೆ ಆ ಸಿಂಪಲ್ ಬಾಯ್ ಬತ್ತೆಕ ಪುದಾರೇ ಎಂಕ್ ಎನ್ನ ಪುದರೇ ಮರೆತ್ ಪೋಪುಡಾಂದ್ ಎಂಕ್ ಜಕ್ಕ ಬಿಕ್ಕ ಅಂದ್ ಗೊತ್ತಾಜಿ ಎಂಕ್. ಮೇ ಪಾತೆರ್ಜಿಡ ಪುರ ನಿಕ್ಲೇ ಬೇಜಾರಾಪುಂಡು ಲೈವ್ ಗ್ ಬತ್ತರ್ ಬೈದ ಎಂಕುಲು ಈರ್ ಪಾತೆರುಜಾರ್ ಅಂದ್ ಪನ್ರೆ ಆಂಡ್ ಐಕ್ ಯಾನ್ ಪಾತೆರ್ನೆ ಒಂಜಿ ಟಾಪಿಕ್ ಕೊರ್ಡಾಂಡ್ ಏತ ಪಾತೆರುವೆ ಓ ವಿಷಯದ ಬಗ್ಗೆ ಅಂಚ ಟಾಪಿಕ್ ದ ಮಿತ್ತ್ ಜೀವನ ಇತ್ತೆ ಎನ್ನ ಸಂಗೀತ ಪನ್ನಾವು ತತ್ತಿನ ಮಾತ ಬೀಡ ಬೀಡಿದ ಇರೆ ಕತ್ತೆರೊಂದುಲ್ಲರೆ ಎಸ್ ಎಸ್ ಗೊತ್ತಾಂಡತೆ ಸಿಂಪಲ್ ಬಾಯ್ ಈರ್ ದಿವ್ಯ ದೃಷ್ಟಿ ಉಂಡಾಂದಿರೆಗತೆ ಸಿಂಪಲ್ ಬಾಯ್ ಸಂಗೀತ ಪನ್ನಾವು ತತ್ತಿನ ಮಾರ್ರೆ ಓಲ್ ತತ್ತಿನಿ ಮಾರ್ರೆ ಸಂಗೀತ ಪನ್ನ ಇಜ್ಜಿ ಸರಿ ಆಂಡ್ ಸರಿ ಉಂಡು ಸಂಗೀತ ಸರಿ ಉಂಡು ತತ್ತುದಿಜ್ಜಿ ಬೀಡಿದ ಇರೆ ಕತ್ತೆರೊಂದು ಇರೆಗೊಂಜಿ ದಿವ್ಯ ದೃಷ್ಟಿಡ್ ಗೊತ್ತಾಯಿನ ಆವೊಲಿ ಅತೆ ಸಿಂಪಲ್ ಬಾಯ್ ಗ್ರೇಟ್ ಈರ್ ಸಿಂಪಲ್ ಬಾಯ್ ಗ್ರೇಟ್ ದಿವ್ಯ ದೃಷ್ಟಿಲ ಪತೊಂದು ಬೈದಾರ್ ಇಡೆ ಬನ್ನಗ ಅಂಚೆನೆ ಬೇಗ ಒಂಜಿ ಒಂದು ಡಬ್ಲ್ಯೂ ಎಚ್ ಲ ಕಂಪ್ಲೀಟ್ ಮಲ್ಪದನ್ನ ದಿವ್ಯ ದೃಷ್ಟಿಡ್ ಅತೆ ಈತ್ ಪೂರ ಬಂಗಾನೆ ಇತ್ತಿಜಿ ಬೊಕ ವೀಡಿಯೋ ಪಾಡ್ದ್ ಕುಲ್ಲೊಲಿ ಅತ್ತ್ ವಕ್ರ ದೃಷ್ಟಿ ಉಂಡು ಅಂದಂದ್ ವಕ್ರ ದೃಷ್ಟಿಲ ಉಪ್ಪುಜಿಂಡ ಪಂಡ್ರೆ ಆಪುಜಿ ಇತ್ತೆ ದಿವ್ಯ ದೃಷ್ಟಿಡ್ ಉಲ್ಲರತ ಬೊಕ ತುಕ ವಕ್ರ ದೃಷ್ಟಿ ವಕ್ರ ದೃಷ್ಟಿ ಬೊಕ ದುಂಬೇ ಜೀವನಗ್ ವಕ್ರ ದೃಷ್ಟಿ ಬೂರ್ದುಂಡು ತಥಾಸ್ತು ಬೇಗ ಆವಡ್ ಎಂಜಿನೆ ಬೇಗ ಆವಡ್ ಅವು ಡಬ್ಲ್ಯೂ ಎಚ್ ಹಾ ಅವು ಆಂಡ ತುಕ ನಿಕಲ್ನ ಒಂಜಿ ಆಶೀರ್ವಾದಲ ಪೂರ ಬೇಗ ಆವಡ್ ಮಾತೆರ್ಗ್ಲಾ ಆದ್ ಮಾತೆರ್ಲ ಒಂಜಿ ಮೋನ ಆವಡ್ ಮಾತೆರ್ನ ಚಾನಲ್ ಅಂದ್ ಅವ್ವೆ ಬೊಕ ಏರೆಗ್ಲ ಬಂಗಪ್ಪಂದ್ ಮಾತೆರ್ನ ಚಾನಲ್ ಬೊಕ ಒಂಜಿ ಬತ್ತಿನ ಬತ್ತಿನ ಕಷ್ಟ ಕಾಣಲು ಒಂಜಿ ಬೆಲೆ ಉಪ್ಪತೆ. ಮೋನು ಅವ್ವೆ ಮೋನ ಬೇಗ ಆವಡಂದೇ ಬಾತೇನು ದಾದ ಮಲ್ಪುಂಡು ಪನ್ನೆ. ಎನ್ನ ಅಮ್ಮನ ಬೀಡಿ ಕಟ್ಟೊಂದಿತ್ತೇರು ಅಂದೆ ಇತ್ತೆ ಕಟ್ಟುಜೆರೆ ಅಮ್ಮ ಬೀಡಿ. ಎನ್ನ ಅಮ್ಮ ಕಟ್ಟೊಂದಿತ್ತೇರು ಬೀಡಿ. ದಾದ ಪಂಡ ಯಾನ್ ಎನ್ನ ಪುದರ್ ಕಟ್ಟೊಂದಿತ್ತೇರು. ಅಮ್ಮಗ್ ಪೆನ್ಷನ್ ಬರ್ಪುಂಡು, ಐದಕ್ಕೆ ಅಮ್ಮ ಎನ್ನ ಪುದರ್ ಕಟ್ಟೊಂದಿತ್ತೇರು. ಅಂಚ ಅಮ್ಮ ಕಟ್ಟೊಂದಿತ್ತೇರು ಬೀಡಿ. ಅಂಚ ಅಮ್ಮಗ್ ಬೆರಿಬೆನ ಆಪಡತಿತ್ತು, ಅಂಚ ಯಾನ್ ಕಟ್ಟುನೆ. ಎಂಕ್ ಗೊತ್ತುಂಡು ಬೀಡಿ ಪಾಸ್ಬುಕ್ ಉಂಡು ಎನ್ನ ಪುದರ್ಡ್. 10 ವರ್ಷ ಆಂಡ್ ಬೀಡಿದಾರ್ ಪಂಡೇರು ಬುಡೊಚ್ಚಿ ಒಂದೆಂತ ಬೀಡಿ ಪಾಡ್ಲೆ ಪಾಸ್ಬುಕ್ ಅಂಚ ಒಂತೆ ಕುಡೊಂದು ಕಟ್ಟುನು. ಮಾಮಾದಣ್ಣ ಯಾನ್ ತೋಜ ಇರೆಗ್ ಹಾಂ ಈರು ಅಂದು ತೋಜಾರಿ ಬೊಕ್ಕ ದಿವ್ಯ ದೃಷ್ಟಿ ಇದ್ದಾರೆ. ಎಸ್ ಕ್ಯೂಸನ್ ಕಿಚನ್ ಅವ್ರು ಬಂದರು, ಹಾಯ್ ಅಂತ ಹೇಳ್ತಿದ್ದಾರೆ. Hi, welcome to my live. Hi sis ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಕ್ಯೂಸನ್ ಕಿಚನ್ ಅವರೇ, ಹೇಗಿದ್ದೀರಾ? ಕಾಫಿ ಆಯಿತಾ? ಟೀ ಆಯಿತಾ? ಏನು ತಿಂದ್ರಿ? ಸ್ನ್ಯಾಕ್ಸಲ್ಲಿ ಏನು ತಿಂದ್ರಿ? ಪ್ರವೀಣ್ ಪ್ರವೀಣ್ ನಾಯಕ್ ಬಂದರು, ಹಾಯ್ ಅಂತ ಹೇಳ್ತಿದ್ದಾರೆ. ಹಾಯ್ ಪ್ರವೀಣ್ ನಾಯಕ್ ಅವರೇ. ಗುಡ್ ಈವ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಓ ದೇವರೇ, ಎನ್ನಡು ಕೈಟು ಏನೇನು ಆಪುಂಡು ಮಾರೇನೆ. ಭುವನ್ ವರ್ಲ್ಡ್ ಹಾಯ್ ಅಂತ. ಹಾಯ್ ಭುವನ್, ಕಾಫಿ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಪ್ರವೀಣ್ ನಾಯಕ್ ಅವರೇ, ಸೊ ಇನ್ನೊಂದು ಮೆಸೇಜ್ ಹಾಕಿ. ನಾನು ನಿಮ್ಮದು ಎಲ್ಲ ಹೋಯ್ತು, ಮೆಸೇಜ್ ಡಿಲೀಟ್ ಆಯಿತು. ಪ್ರವೀಣ್ ನಾಯಕ್ ಇದ್ದೀರಾ? ಪ್ರವೀಣ್ ಬ್ರೋ ಇದ್ದರೆ ಒಂದು ಮೆಸೇಜ್ ಹಾಕಿ ನಿಮ್ಮದು. ಹೈಡ್ ಮಲ್ತೇರು ಮಾರ್ರೆ. ಅಂದಿ ಗೊತ್ತುದು ಬೋಳು ದಾದನಸ ಗೊತ್ತಾಜಿ ಕರ್ಮ. ಪಾಪ ಪ್ರವೀಣ್ ನಾಯಕ್ ಪೋಯೇರಿ. ಶೇ, ಎಂಜಿನ ನಂದು ಗೊತ್ತಾಗಿತ್ತು. ಬತ್ತೀರಿ ಬತ್ತೀರಿ. ಸಾರಿ ಪ್ರವೀಣ್ ನಾಯಕ್ ಅವರೇ, ಅದು ಯಾವ್ದು ಯಾವುದು ಬಟನ್ ಒತ್ತಿ ಹೋಯ್ತು. ಸಾರಿ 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 ಸಾರಿ. ಸೋಮ್ ನಮ ಶಿವ ಅಂತ ಸಪೋರ್ಟಿಂಗ್ ಮೆಸೇಜ್ ಇಲ್ಲಿದ್ದಾರೆ. ಭುವನ್ ವರ್ಲ್ಡ್, ಹಾಯ್ ಭುವನ್. ಭುವನ್, ಕಾಫಿ ಆಯಿತಾ ನಿಮ್ಮದು? ಪ್ರವೀಣ್ ಹೈಡ್ ಮಾಡ್ತೇನೆ ನಾನು. ಓಡಿ ಮೆಸೇಜ್ ಇಜ್ಜಿ, ಬರ್ತೀನಿ ಬರ್ತೀನಿ ಮೆಸೇಜ್ ನಾನು ಸರಿ ಮಾಡ್ತೆ. ಅದೇ ಪ್ರವೀಣ್ ನಾಯಕ್ ಇದ್ದೀರಲ್ಲ, ಒಂದು ಮೇ ಕಮೆಂಟ್ ಹಾಕಿ, ಇಲ್ಲದಿದ್ದರೆ ಇವರು ನನ್ನನ್ನು ಇಲ್ಲಿ ಬಿಡುವುದಿಲ್ಲ. ನಂದಿ ಓವೇನು ಕೊರವಳ ಓತು. ಆಯಿತು ನಿಮ್ದು ಅಂತ ಹೇಳ್ತಾ ಇದ್ದಾರೆ. ನೀವು ನಮ್ಮದು ಕೂಡ ಆಯಿತು. ಫ್ಯೂಷನ್ ಕಿಚನ್ ಅವ್ರು ಜಗ್ಗು ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಪ್ರವೀಣ್ ನಾಯಕ್ ಸೂಪರ್ ಅಂತ ಹೇಳ್ತಾರೆ. ಪ್ರವೀಣ್ ನಾಯಕ್, ಸಾರಿ, ನನ್ನ ಕೈಯಲ್ಲಿ ಒತ್ತಿ ಹೋಯ್ತು ಅದು ಯಾವುದೋ ಬಟನ್ ಅದು. ಈಗ ಸರಿ ಆಯ್ತಲ್ಲ? ನೋಡಿ, ಕನೆಕ್ಟ್ ಆಗೋದಾದರೆ ಕನೆಕ್ಟ್ ಆಗಿ ಒಬ್ಬರಿಗೊಬ್ಬರು. ಭುವನ್ ವರ್ಲ್ಡ್ ಇದ್ದಾರೆ, ಕ್ಯೂಸನ್ ಕಿಚನ್ ಅವರಿದ್ದಾರೆ, ಪ್ರವೀಣ್ ನಾಯಕ್ ಇದ್ದಾರೆ, ಮತ್ತು ಸಿಂಪಲ್ ಬಾಯ್ ಇದ್ದಾರೆ, ಮತ್ತು ನಮ್ಮ ಜಗ್ಗಣ್ಣ ಇದ್ದಾರೆ. ಎಲ್ಲರಿಗೂ ಕನೆಕ್ಟ್ ಆಗಿ ಒಬ್ಬರಿಗೊಬ್ಬರಿಗೆ ಕನೆಕ್ಟ್ ಮಾಡಿ ಸಪೋರ್ಟ್ ಮಾಡಿ. ಸೂಪರ್ ಅಂತ ಹೇಳ್ತಾರೆ. Thank you, thank you Praveen Nayak ಅವರೇ, thank you. ನಿಮ್ಮ ಮೇಲೆ ಹೊಟ್ಟೆ ಕಿಚ್ಚು ಅವರಿಗೆ. ಯಾರ ಮೇಲೆ ಹೊಟ್ಟೆ ಕಿಚ್ಚು? ಹಾಗೇನಿಲ್ಲ ಪ್ರವೀಣ್ ನಾಯಕ್ ಅವರೇ, ಹೊಟ್ಟೆ ಕಿಚ್ಚಲ್ಲ ಅದು, ಕೆಲವೊಂದು ಸಲ ಆಗ್ತದೆ ಹಾಗೆ. ಸಾರಿ. ಹಾಯ್ ಕಿಚನ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಕಿಚನ್ ಅವರೇ. ನೋಡಿ, ಜಗ್ಗು ಅಣ್ಣ ಹಾಯ್ ಹೇಳ್ತಾ ಇದ್ದಾರೆ. ಎಲ್ಲರೂ ಒಬ್ಬರಿಗೊಬ್ಬರು ಕನೆಕ್ಟ್ ಆಗಿ ಸಪೋರ್ಟ್ ಮಾಡಿ. ಇಲ್ಲ ಸಿಂಪಲ್ ಬಾಯ್, ಹಾಗೇನಿಲ್ಲ, ಹೊಟ್ಟೆ ಕಿಚ್ಚೆಲ್ಲ ಇಲ್ಲ ನನಗೆ. ಪ್ರವೀಣ್ ನಾಯಕ್, ನೀವು ಎಲ್ಲಿ ಅವರು? ನಿಮ್ಮದು ಊರು ಯಾವುದು ಹೇಳಿ. ಜಗ್ಗು ರಿಟರ್ನ್ ಪ್ಲೀಸ್ ಅಂತ ಹೇಳ್ತಾ ಇದ್ದಾರೆ. ಜಗ್ಗ, ನಾನೇ ರಿಟರ್ನ್ ಮಲ್ಪೊಡಿಗೆ. ನೀವು ಬರೋದು ಇಷ್ಟ ಇಲ್ಲ ಅವರಿಗೆ. ಪ್ರವೀಣ್ ಮಾಮ ನನ್ನ ಉಂಡರೆ. ಓ ಸಿಂಪಲ್ ಬಾಯ್ ದಾಯಿ ಪೊಕ್ಕಡೆ ಪನ್ಪಾರ್. ಇಲ್ಲ ಇಲ್ಲ ಪ್ರವೀಣ್ ಅವರೇ, ಸುಮ್ಮನೆ ಅವರದು. ಜ ನೋಡಿ ಕಿಚನ್ ಅವರೇ, ಇವರು ಜಗ್ಗು ಅಣ್ಣ ನಿಮಗೆ ನಾಳೆ ರಿಟರ್ನ್ ಮಾಡ್ತಾರಂತೆ. ಅವರು ವಿಡಿಯೋ ನೋಡಿ ರಿಟರ್ನ್ ಮಾಡೋದು, ಆಯಿತಾ? ನೀವು ನಿಮ್ಮ ವಿಡಿಯೋ ನೋಡಿ, ಕಮೆಂಟ್ ನೋಡಿ, ವಿಡಿಯೋ ನೋಡಿ ರಿಟರ್ನ್ ರಿಟರ್ನ್ ಮಾಡ್ತಾರೆ. ಓಕೆ ಕಿಚನ್ ಕಿಚನ್ ಪ್ರವೀಣ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಕಿಚನ್ ಅವರು ಹೇಳ್ತಿದ್ದಾರೆ. ಪ್ರವೀಣ್ ಪ್ರವೀಣ್ ನಾಯ್ಕ ಅವರೇ, ಕಿಚನ್ ಅವರು ನಿಮಗೆ ಗಿಫ್ಟ್ ಕೊಟ್ಟಿದ್ದಾರಂತೆ, ಅವರಿಗೆ ಮತ್ತೆ ರಿಟರ್ನ್ ಮಾಡಿ. Okay Jagadish, hi, good evening ಅಂತ ಹೇಳ್ತಿದ್ದಾರೆ. ಹಾಯ್ ಜಗದೀಶ್ ಅವರೇ. ಜಗದೀಶ್ ಅವರೇ, hi, welcome to my live, good evening. ಓಲರ್ ಮಾಮಾದಣ್ಣ ಏರ್ ಮಾಮಾದಣ್ಣೆ. ಸಿಂಪಲ್ ಬಾಯ, ನನ್ನ ಬಿಡಿ ಕತ್ಲೆ ಕಣೆ, ಕತ್ಲ ಕಣ್, ನನ್ನ ಬಿಡಿ ಕತ್ತಲೆ. ಲೈಕ್ ಡನ್ ಅಂತೇಳಿ. Thank you, thank you. Praveen, return please ಅಂತ ಹೇಳ್ತಾ ಇದ್ದಾರೆ. ಪ್ರವೀಣ್ ನಾಯಕ್ ಅವರೇ, ಫ್ಯೂಷನ್ ಕಿಚನ್ ಅವರು ನಿಮಗೆ ಗಿಫ್ಟ್ ಕೊಟ್ಟಿದ್ದಾರಂತೆ, ರಿಟರ್ನ್ ಮಾಡಿ. ಪ್ರವೀಣ್ ಇದ್ದಾರೆ ಇಲ್ವೋ ಗೊತ್ತಿಲ್ಲ, ಇದ್ರೆ ಈಗ ಬರ್ಬೋದು. ಸಿಂಪಲ್ ಬಾಯ್ ತುಳು ಭಾಷೆಯಲ್ಲಿ ಹೇಳಿದ್ದು ಅವರು. ಪ್ರವೀಣ್ ಬರೋದು ಇಷ್ಟ ಇಲ್ಲ, ಅದಕ್ಕೆ ನಿಮ್ಮನ್ನು ಮಾಡಿದ್ದು. ಏ ಜಿ ಅವು ತನ್ನದಿಗೆ ನಾನು ಪನ್ನೆದೇನು ಸಾರಿ ಕೇನೆ. ಕೆಲವೊಂದು ಸಲ ಆಪುಂಡು ಕಾಪುಡುಲ್ಲ ಕಾಪುಡುಲ್ಲಾರಾ ಎಕಡೆ ಓಲಿತ್ತೀನಿ ಬನ್ನಿ ಬೆಳ್ತಂಗಡಿಯ ಉಳ್ಳಾಲ ಓಲ ಪಂಡರತೆ. ಜಗದೀಶ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. Thank you, thank you. ನೋಡಿ, ಕನೆಕ್ಟ್ ಆಗೋದಾದರೆ ಕನೆಕ್ಟ್ ಆಗಿಲ್ಲಿ ಸಿಂಪಲ್ ಬಾಯ್ ಇದ್ದಾರೆ, ಜಗ್ಗು ಜಗ್ಗು ಅಣ್ಣ ಇದ್ದಾರೆ, ಮತ್ತು ಕ್ಯೂಜನ್ ಕಿಚನ್ ಅವರಿದ್ದಾರೆ, ಮತ್ತು ಭುವನ್ ವರ್ಲ್ಡ್ ಇದ್ದರು. ಎಲ್ಲರೂ ಕನೆಕ್ಟ್ ಆಗಿ. ಮತ್ತು ನನಗೆ ಯಾರು ಕನೆಕ್ಟ್ ಆಗಲಿಲ್ಲ ಅವರು ಹೋಗಿ ನನ್ನ ವೀಡಿಯೋಗೆ ಒಂದು ಕಮೆಂಟ್ ಮಾಡಿ. ನಾನು ಮತ್ತೆ ನೋಡ್ತೇನೆ. ಲೈವ್ ಆದ ನಂತರ ನಿಮಗೆ ರಿಟರ್ನ್ ಮಾಡ್ತೇನೆ. ಓಂ ನಮಃ ಶಿವಾಯ ಅಂತ ಸಪೋರ್ಟಿಂಗ್ ಮೆಸೇಜಲ್ಲಿದ್ದಾರೆ. Thank you so much. ಕಾಪುದಕ್ಕೆ ಇದು ಕಾಪುಡು ಕೆತ್ತಿ ದೀಪು ನಾನು ಈರು ಕೆತ್ತಿ ನೀನು ಕೆತ್ತಿ ಕೆತ್ತಿಯ ಕಾಪುಡು ಕೆತ್ತಿ ದೀಪಿ ನಾನು ಈರು. ಅಯ್ಯೋ, ಸಿಂಪಲ್ ಬಾಯ್ welcome ಅಂತ ಹೇಳ್ತಾ ಇದ್ದಾರೆ ಜಗದೀಶ್ ಅವರು. ಜಗದೀಶ್ welcome, welcome ಅಂತ ಸಪೋರ್ಟಿಂಗ್ ಮೆಸೇಜಲ್ಲಿದ್ದಾರೆ. Thank you, thank you Jagadish ಅವರೇ. Thank you so much ಲೈವಿಗೆ ಬಂದು ನಮಗೆ ಸಪೋರ್ಟ್ ಮಾಡಿದ್ದಕ್ಕೆ. ನಮ್ಮದು ಸಿಂಪಲ್ ಬಾಯ್ ತೆತ್ತಿ ತೆತ್ತಿಯ ಕೆತ್ತಿಯ ಓಲ ಒಂಜಿ. ಮತ್ತು ನಾವು ಪ್ರಕಾಶ್ ಅವರು ಇದ್ರಲ್ಲ, ಅವರು ಹೋದ್ರ ಇದ್ರ ಇದ್ದಾರೆ. Welcome, welcome ಅಂತ ಸಪೋರ್ಟಿಂಗ್ ಮೆಸೇಜ್ ಇದೆ. Thank you, thank you, thank you Jagadish ಅವರು. ಜಾತ್ರೆಗೆ ಬರ್ಪಾರ? ಓಲ್ತ ಜಾತ್ರೆ? ಒಲ್ತ ಜಾತ್ರೆ? ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಒಂದು ಡಬಲ್ ಟ್ಯಾಪ್ ಮಾಡಿ, ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ ಒಂದು ಲೈಕ್ ಕೊಟ್ಟು ಬಿಡಿ. ನಿಮ್ಗೆ ದೊಡ್ಡ ತುಂಬ ಉಪಕಾರ ಆಗ್ತದೆ ನಿಮ್ದು ನಿಮ್ಮಿಂದ. ಕನಸೋ ಇದು? ಜಗದೀಶ್ ಅವರು ಸಪೋರ್ಟಿಂಗ್ ಮೆಸೇಜಲ್ಲಿದ್ದಾರೆ. Thank you Jagadish ಅವರೇ, thank you so much. Jagadish ಅವರೇ, ಇನ್ನು ಊರು ಓಲು? ನಿಮಗೆ ತುಳು ಬರ್ತದೆ, ಕನ್ನಡ ಬರ್ತದೆ, ಯಾವುದಂತ ಹೇಳಿ. ನಾವು ಕನ್ನಡದಾದರೆ ಕನ್ನಡದಲ್ಲಿಯೇ ಮಾತಾಡುವ, ತುಳು ಆದರೆ ತುಳು. ಮಾಮದನ್ನ ಜಾತ್ರೆಗೆ ಬರ್ಪ. ಓ, ಎನನ್ಕೇನತ್ತ ಮಾಮದನ್ನ ಜಾತ್ರೆಗೆ ಬರ್ಪರೆ ಅಲ್ಲೇ. ಮಾಮದನ್ನ ಹೊರ ಜಾತ್ರೆ ಪೋದು ಅಲ್ಲಿ ಜಾತ್ರೆ ಪೋಡಿಗೆ ತುಳು ಎಂಕುಲು ಪೂರ ತೋಜ್ಜ ಜಾತ್ರೆಗಳು. ಜಗದೀಶ ಕಾರವಾರ. ಓಕೆ ಓಕೆ, ಕಾರವಾರದಿಂದ, ನಮ್ಮ ಕಾರವಾರದಿಂದ ನಮ್ಮ ಲೈವ್ಗೆ ಜಗದೀಶ್ ಅವರು ಬಂದಿದ್ದಾರೆ. ಅವರಿಗೆ ಕೂಡ ಸಪೋರ್ಟ್ ಮಾಡಿ. ನಿಮಗೆ ಚಾನಲ್ ಇದೆ ಜಗದೀಶ್ ಅವರೇ? Welcome, welcome ಅಂತ ಸಪೋರ್ಟಿಂಗ್ ಮೆಸೇಜಲ್ಲಿದ್ದಾರೆ. ದಮ್ಮಯ್ಯ ಬರ್ಪುಜಿ ಎಂಕ್ ಯಾವ ವರ ಜಾತ್ರೆಗೆ ಬತ್ತ ತಿಕ್ಕಲ್ದು ಬೂರ್ದ ದಾದೆ ತಿಕ್ಕಲ್ದು ಬೂರ್ದಾರು. ಸಿಂಪಲ್ ಬಾಯ್ ದಾದಾಂಡ್ ಓಲ್ ತಿಕ್ಕಲ್ದು ಬೂರ್ದಿನಿ. ಎಸ್ ಅಂತ ಹೇಳ್ತಾ ಇದ್ದಾರೆ. ಹೌದಾ? ಚಾನಲ್ ಇದೆಯಾ? ನೋಡಿ ಇಲ್ಲಿದ್ದ. ನಾಳೆ ಯಾಕೆ? ನಾಳೆ ಲೆಸ್ ಆಗಲ್ವಾ? ನನಗೆ ಅರ್ಥ ಆಗ್ತಾ ಇಲ್ಲ. ಎಲ್ಲರೂ ಹಾಗೇ ಹೇಳ್ತಾರೆ. ಯಾಕೆ ಗೊತ್ತಿರೋರು ಹೇಳಿ ಪ್ಲೀಸ್. ಯಾಕೆ ಅಂದರೆ, ನಾಳೆ ಯಾಕೆ ಅಂದರೆ, ಲೆಕ್ಕ ಆದರೆ ನಾವು ಈಗ ಅವರಿಗೆ ಗಿಫ್ಟು ಕೊಡ್ತೇವಲ್ಲ, ಅದು 24 ಅವರ್ಸ್ ನಂತರ ರಿಟರ್ನ್ ಮಾಡಬೇಕಂತೆ. ಇಲ್ಲದಿದ್ದರೆ ನಮ್ಮದು ಲೆಸ್ ಆಗ್ತದೆ ಅಂತ ಹೇಳ್ತಾರೆ ಅವರು. ಹಾಗೆ ಹೇಳ್ತಾರೆ. ಮತ್ತು ನನಗೆ ಗೊತ್ತಿಲ್ಲ, ಕೆಲವರು ಆವಾಗ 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 ಕೇಳ್ತಾರಲ್ಲ, ಹಾಗೆ ಆವಾಗ ಅವಾಗ ಕೊಟ್ಟು ಬಿಡ್ತಾರೆ ಹಾಗೆ. ಅನ್ಸಬ್ ಮಾಡಬಾರ್ದು ಅಷ್ಟಲ್ಲ ಪ್ಲೀಸ್. ಅವರು ನಾಳೆ ಆದರೆ ಒಂದೇ ತಾನೇ? ನಾವು ಸಬ್ ಮಾಡಿ ಅನ್ಸಬ್ ಮಾಡಬಾರ್ದು ಅಷ್ಟೇ ನಮ್ಗೆ ಬೇಕು. ಹೌದೌದು, ಇಲ್ಲ ಇಲ್ಲ, ಅವರು ಅನ್ಸಬ್ ಮಾಡೋದಿಲ್ಲ, ಜಗ್ಗಣ್ಣ ಕೊಡ್ತಾರೆ. ಮತ್ತು ಏನಂದರೆ, ನೀವು ಒಂದು ವೀಡಿಯೋಗೆ ಒಂದು ಕಮೆಂಟ್ ಕಮೆಂಟ್ ಹಾಕ್ತೀರಲ್ಲ, ಮತ್ತು ಒಂದು ಎರಡು ಶಾರ್ಟಿಗೆ ಕೂಡ ಕಮೆಂಟ್ ಹಾಕಿಬಿಡಿ. ಹಾಗೆ ಕಮೆಂಟ್ ನೋಡಿದರೆ ಅವರು ಖಂಡಿತ ರಿಟರ್ನ್ ಮಾಡ್ತಾರೆ. ಯಾಕಂದರೆ ಅವರಿಗೆ ಗೊತ್ತಿರ್ತದೆ, ನೀವು ಅವರ ಚಾನಲ್ಗೆ ಬಂದಿದ್ದೀರಾ, ಅವರಿಗೆ ಇದು ಗಿಫ್ಟ್ ಕೊಟ್ಟಿದ್ದೀರಾ ಅಂತ ಗೊತ್ತಿರ್ತದೆ. ಅದು ರಿಟರ್ನ್ ಮಾಡ್ತಾರೆ. ಜಗದೀಶ್ ಸಪೋರ್ಟಿಂಗ್ ಮೆಸೇಜಲ್ಲಿದ್ದಾರೆ. ಜಾತ್ರೆಗೆ ಲೆಪ್ಪುನಿ ಬೊಕ್ಕ ಅಕುಲು ಬರ್ಪುನು ಇಜ್ಜಿ. ಅಲ್ಲಿ ಜಾತ್ರೆಗೆ ಲೆಪ್ಪುನಿ ಬೊಕ್ಕ ಅಕುಲು ಬರ್ಪುನಿ ಇಜ್ಜಿಗೆ. ಮಾಮನನ್ನ ಈರು ಈರು ಬೊಕ್ಕ ನೆಲ್ಯಾಡಿ ಈರು ಒಳ್ಳೆ ಜಾತ್ರೆ ಬಂದು ಒಡೆಡೆ ಪೋಂಡಾಪುಂಡ. ಓಲ್ ಜಾತ್ರೆ ಉಂಡು ಅಡೆಗೆ ಪೋಡತಿ. ಪುತ್ತೂರು ಜಂಕ್ಷನ್ಗೆ ಬೈದೀನಿ. ಹಾಂ, ಬಕ ಜಗ್ಗಣ ಲೆಪ್ಪುವಾರು ಬಕ ಅಡೆ ಬರೋಡತಿ ಅಲ್ಲಿ ನನ್ನೆಲ್ಲ ತಪ್ಪಾರೆ. ಪುತ್ತೂರು ಜಂಗ್ ನೋಡಿ, ಇಲ್ಲಿ ಜಗ್ಗಣ್ಣ ಹೇಳ್ತಾ ಇದ್ದಾರೆ, ಅವರದ್ದು ಶಾರ್ಟ್ ವಿಡಿಯೋ ನೋಡಿದರೆ ರಿಟರ್ನ್ ಲೇಟ್ ಅಂತೆ. ವಿಡಿಯೋ ವಿಡಿಯೋ ನೋಡಿ, ಫುಲ್ ವಿಡಿಯೋ ನೋಡಿ ನೀವು ಅವರಿಗೆ ಗಿಫ್ಟ್ ಕೊಟ್ಟರೆ ಆವಾಗಲೇ ಅವರು ರಿಟರ್ನ್ ಮಾಡ್ತಾರಂತೆ, ಹಾಗೆ ಅಂತೆ. Comment me, I will return friends. Comment ಮಾಡಿ ಅವರಿಗೆ. ಅವರಿಗೆ ಜಾಯ್ನ್ ಆಗಿ, ಎಸ್ ಕ್ಯೂಸನ್ ಕಿಚನ್ ಅವರಿಗೆ ಜಾಯ್ನ್ ಆಗಿ. ಸರಿ, ಅಡ್ರೆಸ್ ಕೊರ್ಪುಜಿರ್ ಮಾರ್ರೆ. ಈ ಎಂಜಿನ ಅಡ್ರೆಸ್ ಕೊರ್ಪುಜಿರ್ ಇತ್ತೆ? ಅಡ್ರೆಸ್ ನಾಡ್ರೆ ಬಾರಿ ಬಂಗಾನ. ಇಂದು ಯಾರಿಗೆ ಸರಿ ಒಂಜಿ ಅಡ್ರೆಸ್ ಕೊರ್ದು ಬುಡ್ಲೆ, ಜಾತ್ರೆ ಬಲೆ ಪನ್ಪಾರ್. ಇತ್ತೆ ಜಾತ್ರೆ ಓಲೊಂದು ತುಂಡಾಂಡ ಅಪ್ಪ ಗೊತ್ತಪ್ಪ, ಇಂಚಿನ ಜಾತ್ರೆ ಇಂಚಿನ ಓಲು ಉಂಡು. ಸರಿ ಅಡ್ರೆಸ್ ಕೊರ್ಪುಚೆರ್ ಮಾರ್ರೆ. ವಿಡಿಯೋ ನೋಡಿದ್ರೆ 24 ಗಂಟೆಗೆ ರಿಟರ್ನ್. ವಿಡಿಯೋ ನೋಡಿದ್ರೆ 24 ಗಂಟೆಗೆ ರಿಟರ್ನ್, ಶಾರ್ಟ್ ನೋಡಿದ್ರೆ 2 ದಿನಕ್ಕೆ ರಿಟರ್ನ್. ಅದೇ ಜಗ್ಗು ಜಗ್ಗಣ್ಣ ಅದು ಈಗ ಮಾತ್ರ, ಈಗ ಕೊಟ್ಟು ಈಗ ತಗೊಳ್ಳುದು ಹಾಗೆ. ಹಿಂದೆ ಎಲ್ಲ 24 ಗಂಟೆ ಆದ ನಂತರವೇ ಕೊಡುದಂತೆ. ಹಾಗೆ ಎಲ್ಲ ರೂಲ್ಸ್ ಉಂಟು. ಈಗ ರೂಲ್ಸ್ ಎಲ್ಲ ಚೇಂಜ್ ಆಗಿದೆ ಅಂತೆ. ಎಲ್ಲ ನಾವು ನಾವೇ ಚೇಂಜ್ ಮಾಡಿದ್ದೇವೆ. ನನಗೆ ಕೂಡ ಗೊತ್ತಿಲ್ಲ, ನಾನು ಯಾರು ಕೊಟ್ಟಿದ್ದೀರ ಅಂತೇಳಿ ಹೋಗಿ ಕೊಟ್ಟು ಬಿಡುದು. ಪುದರ್ ಪನ್ಪುಜೇರು ಅಲ್ಲೇ ದೇವಸ್ಥಾನದ ಪುದರ್ ಪನ್ಪುಜಾರಿ ಜಗ್ಗಣ್ಣ. ಹಾಯ್ ಫ್ರೆಂಡ್ಸ್ ಅಂತ ಹೇಳ್ತಾ ಇದ್ದಾರೆ ಕ್ಯೂಷನ್ ಕಿಚನ್ ಅವರು. ಪುತ್ತೂರು ಬತ್ತಿನ ಅಡ್ರೆಸ್ ದಾಯ ಮಾರ್ರೆ. ಪುತ್ತೂರು ಬತ್ತದ ಅವಳು ಜಾತ್ರೆ ಓಲೊಂದು ಕೇನುಡಪ್ಪ ಅಲ್ಪ ಜನಕುಲ್ಡ ಜನಕುಲಿ ಜಾತ್ರೆ ರಿಕ್ಷಾದ ಕಳೆ ಅಪ್ಪಜಿ ಜಾತ್ರೆ ಓಲುಂಡು ಅವ್ಳು ಕೊಂದೇನ ಬುಡ್ಲೇನ್ ಉಡುಪೀರ್. ಹಾಯ್ ಹಾಯ್ ಅಂತ ಹೇಳಿದ್ರೆ ಹಾಯ್ ಕ್ಯೂಷನ್ ಕಿಚನ್ ಅವರೇ. ಒಬ್ಬರಿಗೊಬ್ಬರು ಕನೆಕ್ಟ್ ಆಗಿ. ಜಕ್ಕು ಚಾನಲ್ ಮಾಲಿಂಗೇಶ್ವರ ದೇವಸ್ಥಾನ ಮಾರ್ರೆ, ಮಾಲಿಂಗೇಶ್ವರ ದೇವಸ್ಥಾನ. ಹೋದಿ ಮಾರಿಗೆ ಅಡ್ರೆಸ್ ಫುಲ್ಲು ಅಡ್ರೆಸ್ ಪನ್ನೊಡಾಪುಂಡು ಮಾರ್ರೆ. ದಾದ ಬೇರೆ ಮಲ್ಬರ ನೀರು ಸೋಜಿ ಮಾರೆ ಓಪರ್ ಸಿಂಪಲ್ ಬಾಯ್ ಅಡ್ರೆಸ್ ತಂದು. ಮಾಲಿಂಗೇಶ್ವರ ದೇವಸ್ಥಾನ ಪುತ್ತೂರು, ಫೇಮಸ್ ದೇವಸ್ಥಾನ ಮಾಲಿಂಗೇಶ್ವರ ಪುತ್ತೂರಲ್ಲಿ. ಏಳಕ್ಕೆ ಎಣ್ಣಲೆ ಎಲ್ಲ ಪನ್ಪೇರು ಮಾಲಿಂಗೇಶ್ವರ ದೇವ್ರ ಜಾತ್ರೆ ಓಲು ಪುತ್ತೂರು ಪೋ ಜಪ್ಪುಲೆ. ಅತ್ತೆ ಯಾನ್ ತೂತುಜಿ, ಇಂಗ್ ಗೊತ್ತುಜ್ಜಿ ಅಂದ್ ಮಾರ್ರೆ. ಪುತ್ತೂರು ಪಂದಿನ ಎಲ್ಲಿಯಾರಿ ದಾಯೆ ಪೋತೀನಿ ನೀರು ಸಿಂಪಲ್ ಬಾಯ್. ಪುತ್ತೂರು ಪಂಡ ಪುತ್ತೂರಿಗೆ ಪೋಡತೆ. ನೀ ಪೂರ ಪೋಯಿರಾ? ಏರು ಪೂರ ಲೈಕ್ ಕೊಡ್ತಾರೆ, ಏರು ಲೈಕ್ ಕೊಟ್ಟಿದ್ದೀರ ಗೊತ್ತು ನನಗೆ. 6 ಲೈಕ್ ಬಂದಿದೆ ಅಷ್ಟೇ. ಚರ್ಮುರಿ ದಿಯರ ಲೆಪ್ಪುನಾರ ಅಂದ್ ಚರ್ಮುರಿ ದೀಲೆ ಏರು ಬೊಡ್ಚು ಪಂಡೇರು. ಐಕ್ ಈರ್ ಸರಿ ಅಡ್ರೆಸ್ ಮಿತ್ತು ತಿತ್ತು ಪಂಡೇರ ಪುತ್ತೂರು ಮಾಲಿಂಗೇಶ್ವರ ದೇವಸ್ಥಾನ ಇದು ಅಡೆ ಪೋಲೆ. ಪುತ್ತೂರು ಮಹಾಲಿಂಗೇಶ್ವರ ದೇವಸ್ಥಾನಕ್ಕೆ ಹೋಗಿ ಪನ್ನೀರ ತಿತ್ತೆ ಅಡ್ರೆಸ್ ಪೋದೊಂದು ಚರ್ಮುರಿ ಎಡ್ಡೆ ಶೋಕುದ ಚರ್ಮುರಿ ಮಸ್ತ್ ಕಡಲೆ ಪೂರ ಪಾಡ್ದು ಚರ್ಮುರಿ ಮಲ್ತ್ ಕೊರ್ಲೆ. ಈರ್ ಓಲು ಪೋತಾರ ಮಾರ್ರೆ? ಮಲ್ಲಿ ಜಾರು ಓಲಾಂಡ ಪೋದು ಒಂಜಿ ಜಾತ್ರೆದವ್ಳು ಉಂತುದಿರತ್ತೆ ಬೇರೆ ಆಲ್ಪೆರೆ ಕೇನ್ಲೆ ಆಡ ನೆಲ್ಲಿ ಅಡಿ ಪೋದು ಅವಳು ಜಾತ್ರೆ ಹತ್ರ ಅವಳು ಬೇರೆ ಮಲ್ಪೆರೆ ಉಂತುದು ಉಪ್ಪುಡಾರು ಅಂಚ ಓಲ ಜಾತ್ರೆಗೆ ಪೋದುಪ್ಪೇರು ಅವ್ವಾಂಡ ಜಾತ್ರೆ ತಿಕ್ಕ ನಾನು ಅತಿ ಸಿಂಪಲ್ ಬಾಯ್. ಈರ್ ಓಲು ಪೋತಾರ ಮಾರ್ರೆ? ಪೆಟ್ಟು ಮಲ್ಪೊಚ್ಚಿ ನಿಕುಲು, ಪೆಟ್ಟು ಮಲ್ಪೊಚ್ಚಿ. ಸಮೋಟ್ ಉಪ್ಪುಲೆ ಸಮೋಟ್. ದಾಯೆ ಪಂಡ ಜಗಳ ಬೇಡ. ನನ್ನ ಅಡ್ರೆಸ್ ಕೊರ್ನ ಸರಿ ಕೊರ್ಲಿ. ಚರ್ಮೂರಿ ಚರ್ಮೂರಿ ಸಿಂ ಪುತ್ತೂರು ಜಂಕ್ಷನ್ ಜತ್ತದ ಅರುಣಾ ಟಾಕೀಸ್ ರೋಡ್ ಪೋತೀನಿ. ಹಾಂ ತೂಲೆ, ಪುತ್ತೂರು ಜಂಕ್ಷನ್ ಜತ್ತದ ಅರುಣಾ ಟಾಕೀಸ್ ರೋಡ್ ಪೋತೀನಿ. ಯಾರ್ ಪಲ್ನೆ ಸರಿಯಾ? ಆರ್ ಪೋತಿನ ರೋಡ್ ಸರಿಯೇ ಜಗ್ಗಣ್ಣ? ಸರಿ ಇತ್ತನಾ ಅವು ರೋಡು? ಅರುಣ ಟಾಕೀಸ್ ಉಂಡಲ್ಪ. ಇವತ್ತು ಯಾರು ಕೊಟ್ಟಿರೋದು ಮರೆತು ಬಿಟ್ಟಿ, ನಾಳೆ ಆದರೆ ಕಮೆಂಟ್ ಸಿಗಲ್ಲ ಸಿಸ್. ಅದಕ್ಕೆ ಯಾರು ನಮಗೆ ಕೊಡ್ತಾರೆ ಆವಾಗ ಕೊಡಬೇಕು. ಕೊಟ್ಟರೋರು ನಾಳೆ ಕೊಡ್ತೇನೆ ಅಂದರೆ ಏನು ಮಾಡೋದು? ಅದು ಅವರು ರೂಲ್ಸ್ ಫಾಲೋ ಮಾಡ್ತಾರಲ್ಲ ಸಿಸ್. ಸಿಸ್ಸ ನೀವು ಬ್ರೋ ಅಂತ ನಂಗೆ ಗೊತ್ತಿಲ್ಲ ಕಿಚನ್ ಅವರೇ. ನಾನು ಹೇಳ್ತೀನಿ, ಅವರು ರೂಲ್ಸ್ ಫಾಲೋ ಮಾಡ್ತಾರಲ್ಲ, ಹಾಗೆ ಅವರ ರೂಲ್ಸ್ ಅದಾಗಿರ್ಬೋದು. ಈಗ ನಾನು ಯಾರು ಕೊಟ್ಟರು ಅವರಿಗೆ ರಪ್ಪ ಕೊಟ್ಟು ಕೊಟ್ಟು ಬಿಡ್ತೇನೆ. ದಾನಿಯ ಮುಲ್ಪ ಅಕುಲು ಮೂಲು ಲೈವ್ಗೆ ಬೈದೀನಿ sis, Suma sis, Sumi Dubai locks ಅವರೇ. ಇವರ ಅವರಿಲ್ಲಿ ಅಂಚಿ ಒಡೆ ಅರುಣ್ ಟಾಕೀಸ್ ಹತ್ತಿಗೆ. ಅದೇ ನಾನು ನೀವು ನಮಗೆ ಕೊಟ್ಟಿದ್ದರೆ ನಾನು ರಿಟರ್ನ್ ರಿಟರ್ನ್ ಮಾಡಿರ್ಬೋದು. ಕ್ಯೂಷನ್ ಕಿಚನ್ ಅವರೇ, ನೀವು ಬೇಜಾರು ಮಾಡಬೇಡಿ. ಯಾಕೆಂದರೆ ವೈಟಿ ತುಂಬ ವಿಶಾಲವಾಗಿದೆ. ಎಲ್ಲಿ ಹೋದರೂ ನಮಗೆ ನಾವು ಈಗ ಈಗ ಕೊಡಲಿಲ್ಲದ್ರೆ ಮತ್ತೆ ಅವರು ನಮಗೆ ಖಂಡಿತ ರಿಟರ್ನ್ ಮಾಡೇ ಮಾಡ್ತಾರೆ ಅಂತ ನನ್ನ ಅನಿಸಿಕೆ. ಮೊಹಮ್ಮದ್ ಜಗ್ಗು ಮೊಹಮ್ಮದ್ ನಿಕುಲು ದಾನೆಯ ಮುಲ್ಪ ಅಂಚಿ ಒಡೆಪೋಯಿನ್. ಸಂಧ್ಯಾ ಬತ್ತೆರ್, ಆಯ್ ಪನೊಂದುಲ್ಲೆರ್, ನೈಸ್ ಪನೊಂದುಲ್ಲೆರ್, ನೈಸ್ ಪನೊಂದುಲ್ಲೆರ್. ಬೇ ಪಂದ್ ತೆಲ್ತೊಂದುಲ್ಲೆರ್, ಎಬ್ಬೆ ಪಂದ್ ತೆಲ್ತೊಂದುಲ್ಲೆರ್. ಜಾತ್ರೆಗ್ ಒಂಜಿ ಮಾದ್ವಾರಲ ಇಜ್ಜಿ. ಅಯ್ಯೋ ದೇವ, ತೂಲೆ ಜಗ್ಗಣ್ಣರೇ, ಮಹಾದ್ವಾರನೆ ತಿಕ್ಕುದಿಜ್ಜಿಗೆ. ಅಯ್ಯೋ, ಬೇರೆ ಒಡೆ ಇಜ್ಜಿನಲ್ಲ, ಆರು ಒಡೆ ಒಡೆ ಪೋತಿರು. ಆಯ್ ಸುಮಿ ಅಕ್ಕೋ ಪನೊಂದುಲ್ಲೆರ್, ಆಯ್ ಪನೊಂದುಲ್ಲೆರ್. ಸಿಂಪಲ್ ಬಾಯ್ ಓಲು ಉಲ್ಲರ್? ಎಂಕ್ ನಿಕಲ ಬೇ ಪಂಡ ದಾದ ಅರ್ಥ ಆಯಿಜಿ. ಉಪ್ಪಡ್ ನಿಕುಲು ಪಾತೆರ್ಲೆ ಅಂಚ. ಸಿಂಪಲ್ ಬಾಯ್ ಎಂಚ ಉಲ್ಲರ್? ಸೂಪರ್ ಲೈವ್ ಪನೊಂದುಲ್ಲೆರ್. Thank you, thank you kitchen kitchen ಅವರೇ. ನೀವು ಬೇಜಾರು ಮಾಡಬೇಡಿ. ವೈ ಎಲ್ಲಿಯಾದ್ರೂ ಒಂದು ಒಂದು ದಿನ ನಮಗೆ ಅವರು ಸಿಕ್ಕಿ, ಅವರು ನಮಗೆ ಖಂಡಿತ ರಿಟರ್ನ್ ಮಾಡ್ತಾರೆ. ನಾವು ನಮ್ಮ ಕೆಲಸ ನಾವು ಮಾಡುವ, ನಾವು ಗಿಫ್ಟ್ ಕೊಡುವ ಮತ್ತು ಅವರ ವೀಡಿಯೋಗೆ ಇಲ್ಲದ್ರೆ ಶಾರ್ಟಿಗೆ ಕಮೆಂಟ್ ಹಾಕಿ ಬಿಡುವ. ಯಾವತ್ತಾದರೂ ಒಂದಿನ ಆ ಗಿಫ್ಟ್ ಖಂಡಿತ ರಿಟರ್ನ್ ಬರ್ತದೆ ಅಂತ ನಾನು ಹೇಳ್ತೇನೆ ನಿಮಗೆ. ಸಂಧ್ಯಾ, ಜಗ್ಗಣ್ಣ ಪನೊಂದುಲ್ಲೆರ್, ಸೂಪರ್ ಲೈವ್ ಪನೊಂದುಲ್ಲೆರ್. ಯಾನ್ ಓಕೆ ಉಲ್ಲೆ, ಬಿಸಿ ಬಿಸಿ. ಸುಮಿ ಸಿಸ್ಸ ಬ್ರೋನ ಗೊತ್ತುಜಿಂಕ್ ಮಂದೇಜಿ. ಆರ್ನ ಕಿಡ್ ಬಂಗ ಉಂಟು, ಆರ್ನ ಕಿಡ್ನಿ ಮಾತ್ರ ಬಂಗ ಉಂಟು. ಸೂಪರ್ ಅಂತ ಹೇಳ್ತಾರೆ. Thank you ಕ್ಯೂಷನ್ ಕಿಚನ್ ಅವರೇ. ಹಾಯ್ ಸಂಧ್ಯಕ್ಕ ಪನೊಂದುಲ್ಲೆರ್. ಸಿಂಪಲ್ ಬಾಯ್ ಹಾಯ್ ಪನೊಂದುಲ್ಲೆರ್. ಸಂಧ್ಯಾ ಪನೊಂದುಲ್ಲೆರ್ ಸಿಂಪಲ್ ಬಾಯ್ ಹಾಯ್. ಸಿಂಪಲ್ ದಾದ ಬಿಸಿ, ದಾದ ಬಿಸಿ ಇಂದು ಕೇನೊಂದುಲ್ಲೆರ್. ಸುಮಿ, ಸುಮಿ ಇಂದು ತರಡ ಅಂದು ಸುಮಿ ದುಬೈ ವ್ಲಾಗ್ಸ್ ತರಡ ಕೇನೊಂದುಲ್ಲೆರ್, ದಾದ ಬಿಸಿ ಇಂದು. ಪೂರೆಲ್ಲ ಬಿಸಿ, ವೈಟಿಡ್ ಬಿಸಿ. ಸಂಧ್ಯಾ ಅಕ್ಕ ಕೋಪ? ನೋ ಕೋಪ, ಓನ್ಲಿ ರಾಜಿ. ಹಾಂ, ಅದೇ. ಏರ್ ಪೂರ ಉಲ್ಲೆರ್, ಮೆಸೇಜ್ ಪಾಡ್ಲೆ, ಯಾನ್ ಓದುವೆರ ಬರಪ. ಯಾನ್ ಕೋಪ ಪನೊಂದುಲ್ಲೆ ಸಿಂಪಲ್. ದಾಯೆ ಕೋಪ ಜಗ್ಗಣ್ಣ? 11 ಗಂಟೆ ನೆನಪುಂಡೆ? ಅಯ್ಯೋ, ನೆನಪುಂಡು. ಚಾ ತಿಂಡ ಪೂರ ರೆಡಿ ಮಲ್ಪೆ ಪಂಡಿರಾರು. ಯಾನ್ ಪಂಡೆ, ಸಿಂಪಲ್ ಬಾಯ್ಡ ಪಂಡೆ, ಇನಿ ಜಗ್ಗಣ್ಣ ಲೈವ್ಗ್ ಪೋಡೆ, ಚಾ ತಿಂಡ ಪೂರ ರೆಡಿ ಮಲ್ಪೆರ್ ಪಂಡೆ. ಬೇಜಾರಿಲ್ಲ, ತಿಳ್ಕೊಂಡೆ ಅಷ್ಟೇ ಸಿಸ್, ಇದರಲ್ಲಿ ಏನಿದೆ? ಓಕೆ ಓಕೆ, ನಿಮಗೆ ಬೇಜಾರಿಲ್ಲಲ್ಲ, ಅಷ್ಟೇ ಸಾಕು. ಓಕೆ, ನಾನು ಅದಕ್ಕೆ ಯಾರಾದರೂ ಕೊಟ್ಟರೆ ನಾನು ಕೊಡ್ತೇನೆ ಆವಾಗಲೇ. ನಾನು ಅದಕ್ಕೆ ಮತ್ತೆ ಇದು ಮಾಡೋದಿಲ್ಲ, ಚಿಂತಿಸೋದಿಲ್ಲ. ಯಾಕೆಂದರೆ ಖಂಡಿತ ಯಾವಾಗಲೂ ಆದರೂ ಒಂದಿನ ನಮ್ಗೆ ಕೊಟ್ಟೇ ಕೊಡ್ತಾರೆ ಅವರು. ಹಾಗೆ ನೀವು ನಿಮ್ಮದು ವೀಡಿಯೋಗೆ, ಅವರ ವೀಡಿಯೋಗೆ ನೀವು ಮೆಸೇಜ್ ಮಾಡಿದರೆ ಖಂಡಿತ ಕೊಡ್ತಾರೆ ಅವರು. ರಿಟರ್ನ್ ಖಂಡಿತ ಮಾಡ್ತಾರೆ. ಅದು ನಾನು ಭರವಸೆ ಕೊಡ್ತೇನೆ ನಿಮಗೆ, ಕೊಡ್ತಾರೆ ಅಂತ. ಒಂದೇ ಅಷ್ಟೇ ಸಿಸ್, ಇದರಲ್ಲಿ ಏನಿದೆ? ಸೂಪರ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ ಸುಮಿ ದುಬೈ ಅವರು. ಯಾನು ವೀಡಿಯೋ ತೂದು ಪಂತೆ, ಈ ವೀಡಿಯೋ ತೂಪು ಜರತೆ. ಯಾನು ವೀಡಿಯೋ ತೂತೆ? ಸುಮಿ ದುಬೈ ಈರ್ನ ವೀಡಿಯೋ ತೂದು ಪುಣೆ. ಈರೆನ ವೀಡಿಯೋ ತೂತನೆ, ಆನ್ ಈರ್ನ ವೀಡಿಯೋ ತೂಪೇನೆ. ಅಪಗನೆ ಯಾನ್ ಅವೆನ್ ಈರ್ನ ಒಂಜಿ ಪ್ರೊಫೈಲ್ ನೋತುದು ಅವ್ಲು ತೂಪೆ ಆನ್ ವೀಡಿಯೋ. ಈರೆನ್ನ ಒಂಜಿ ಕಮೆಂಟ್ ಪಾಡ್ಲೆ ತೂಕ, ಒಂಜಿ ಒಯ್ಕಾಳ್ನ ಒಂಜಿ ವೀಡಿಯೋಗಳು ಶಾರ್ಟ್ಗಳು ಒಂಜಿ ಕಮೆಂಟ್ ಪಾಡ್ಲೆ ತೂಪೆ, ಯಾನ್ ತೂಪೆ. ಯಾನ್ ಇರೆಗ್ ಸುಮಿ ದುಬೈ ತೂತೆ ಯಾನ್ ಒಂಜಿ. ಈರ್ನ ಚಾನಲ್ ಮೋನೋ ಆತನೆ ಪನ್ನೆ. ಸುಮಿ ಸೂಪರ್ ಲೈವ್ ಪನೊಂದುಲ್ಲೆ. ಸಿಂಪಲ್ ಈ ಪೊಂಜು ಎನ್ನ ಲೈವ್ ಬತ್ತುದು ರಡ್ಡ್ ಮೆಸೇಜ್ ಬರ್ತದೆ, ಲೈವ್ ಮಲ್ತುದು ಮಾರ್ರೆ. ಅಯ್ಯೋ, ಅಲ್ಲ, ಟೈಮ್ 2 ಗಂಟೆ ಮಾರ್ರೆ. ಅಂಚ ಸುಮಿ, ಸುಮಿ ದಾದ? ಸುಮಿಟ ಬಾರಿ ಗರ್ವ ಉಂಡು ಮೆರೆಗು ಜಗ್ಗುಗು. ದಾದ ಜಗಣ್ಣ ದಾದಾಂಡು? ನೈಸ್, ಸೂಪರ್. ಸಂಧ್ಯಾ ಹಾಯ್. ಸಂಧ್ಯಾ ಅಕ್ಕ ಪೋಯೆರಾ? ಆಲ್ ಚೂರು ಬಿಸಿ ಇಪ್ಪಲ್, ಪೋಯಲ ಡೌಟಿಂಗ್ ಇತ್ತೇನೆ ಇತ್ತೇನೆ. ಸಂಧ್ಯಾ ಹಾಯ್ ಪನೊಂದುಲ್ಲೆರ್. ಸಂಧ್ಯಾ ಸೂಪರ್ ಪನೊಂದುಲ್ಲೆರ್. ನೀವು ಕ್ಯೂಷನ್ ಕಿಚನ್ ಅವರೇ, ಸಂಧ್ಯಾನಿಗೆ ಕೊಟ್ಟಿದ್ದೀರಾ ಗಿಫ್ಟ್? ಅವರು ಕೊಡ್ತಾರೆ, ಆಯಿತಾ? ಅವರು ಇವತ್ತು ಈಗ ಅಲ್ಲದಿದ್ದರು ಮತ್ತು ಈಗ ಲೈವ್ ಆದ ನಂತರ ಕೊಡ್ತಾರೆ. ನಂದು ತ್ರೀ ಪೇಮೆಂಟ್ ಆದ್ ಸೋತು ಕುಲ್ಲೊಂದು ಇತ್ತೆ ಅಂದೆ ಮೋನ ಆತನೆ ಚಾನಲ್. ಓಕೆ ಓಕೆ, ಸೋತು ದಾಯ ಕುಲ್ನಿನಿ? ತ್ರೀ ಪೇಮೆಂಟ್ ಆಯ್ಬಕ್ಕ ದಾದಾಂಡ್? ಜಗ್ಗು ದಾದಯೇ? ಜಗ್ಗು ಅಂದ್ ಜಗ್ಗಣ್ಣ ದಾದೆ ಪನ್ಲೆ. ಸುಮಿಸಿ ಸಾಯ್ ಪನೊಂದುಲ್ಲೆರ್. ಎಸ್ ಕ್ಯೂಸನ್ ಆಯ್ ಪನೊಂದುಲ್ಲೆರ್. ಸಂದೇಶ ಸಂಧ್ಯಾ ಮೇರೆಗ್ ಕ್ಯೂಷನ್ ಕಿಚನ್ ನರಿಗೆ ಕನೆಕ್ಟ್ ಆತನಾ? ಕನೆಕ್ಟ್ ಆದ ಅಲ್ಲ. ನೈಸ್ ಪನೊಂದುಲ್ಲೆರ್, ಸೂಪರ್ ಪನೊಂದು, ಸಪೋರ್ಟಿಂಗ್ ಮೆಸೇಜ್ ಉಲ್ಲೆರ್. Thank you, thank you kitchen ಅವರೇ, thank you so much. ಯಾನ್ ತೋಜ ಇರೆಗ್ ಸುಮಿ ಅಕ್ಕ? ಸುಮಿ ಅಕ್ಕನೇ? ಓಕೆ, ಸುಮಿ ಅಕ್ಕ ಮೇರ್ಕೆನೊಂದುಲ್ಲೆರ್. ಜಗ್ಗು ಅಣ್ಣ ಇರೆಗ್ ತೋಜುರೆ, ತೋಜುವೆರಾ? ಡಿಸೋಜ ಮ್ಯಾಂಗ್ಳೂರ್ ಬತ್ತೀರ. ಹಾಯ್ ಸಂಗೀತ ಸಿಸ್ ಪನೊಂದುಲ್ಲೆರ್. ಹಾಯ್ ಡಿಸೋಜ ಸಿಸ್, ಎಂಚ ಕಾಫಿ ಚಾ ದಾಲ ಪರಿಯರೆ? ಸೋತು ಕುಲ್ದಿನತ್ ಸೊತ್ತ. ಸೊತ್ತು ಕುಲ್ದಿನಿ ಬಿಸಿ ವಿಡಿಯೋ ಮಾಡ್ರಿ ಅಂದ. ಓಕೆ ಓಕೆ, ಎಂಕ್ ಸೋತು ಕುಲ್ದಿನಿ ಮಲ್ಲ ಕಾಂಡ್. ಓಕೆ ಓಕೆ, ಸೋಮಶೇಖರ್ ಸವದತ್ತಿ, ಸವದತ್ತಿ ಅವರು ಬಂದರು. ಹಾಯ್ ಸೋಮಶೇಖರ್ ಅವರೇ. ಹಾಯ್ ಡಿಸ್ ಗುಡ್ ಈವ್ನಿಂಗ್ ಸಂಗೀತ ಸಿಸ್. ಗುಡ್ ಈವ್ನಿಂಗ್ ಡಿಸೋಜ ಸಿಸ್. ಸೋಮಶೇಖರ್ ಅವರು ಡನ್ ಅಂತ ಹೇಳ್ತಿದ್ದಾರೆ. ಓಕೆ, ಲೈಕ್ ಡನ್ ಅಂತ. Thank you, thank you Somashekar ಅವರೇ ಮತ್ತು ಡಿಸೋಜಿ ಅವರೇ. Thank you. Super ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಸಂಜೆ 9:30 ನನ್ನ ಲೈವ್ ಉಂಟು, ಬನ್ನಿ. ಸಂಜೆ 9:30ಗೆ ಲೈವ್ ಉಂಟಂತೆ, ಬನ್ನಿ ಎಲ್ಲರೂ. ಸೂಪರ್ ಸೂಪರ್ ಅಂತ ಹೇಳ್ತಿದ್ದಾರೆ. ಕಾಫಿ ಚಾ ಪರ್ಪುಜಿ ಅಕ್ಕ. ಓಕೆ ಓಕೆ ಸಿಸ್, ಕಾಫಿ ಚಾ ಪರ್ಪುಜರೆ. ಓಕೆ. ಯಾನ್ ಜಗ್ಗು ಪಂಡ್ ಲೆತ್ತಿನ ಅತ್ತೆ ಜಗ್ಗು ಡಾರ್ಲಿಂಗ್ ಅಂದಾರು. ಜಗ್ಗಣ್ಣ ಓಲೆಡಲ್ಲ ಇರು, ಲೆಪ್ಪಿರು. ಸುಮಿ ಸಿಸ್. ಸೋಮಶೇಖರ್ ಮೇಡಮ್ ಬಾಯ್ ಬಾಯ್. ಯಾಕೆ ಸೋಮಶೇಖರ್ ಅವರೇ ಬಾಯ್ ಅಂತ ಹೇಳೋದು? ಏನಾಯಿತು? ನಿಮ್ಮದು ಲೈವ್ ಎಷ್ಟು ಗಂಟೆಗೆ ಹೇಳಿ. ಏನಾಯಿತು ಬಾಯ್ ಅಂತ ಹೇಳ್ತಿದ್ದೀರಾ? ನಿನ್ನಾಂಡಿ ಕಾಫಿ. ಜಿ ಕೆ ಡಾರ್ಲಿಂಗ್ ಉಲ್ಲೇರು ಉಲ್ಲೇರು. ಸಂಧ್ಯಾ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಅವರು ಕೊಡ್ತಾರೆ, ಖಂಡಿತ ಕೊಡ್ತಾರೆ. ಸಂಧ್ಯಾ, ಕ್ಯೂಷನ್ ಕಿಚನ್ ದಾರ್ನಿಗೆ ಕೊಡ್ತೀರಾ? ಒಂಜಿ ರಿಟರ್ನ್ ಮಲ್ತು ಬಲತಿ ಸಂಧ್ಯಾ ರಪ್ಪ ಪೋದು. ಮೊಹಮ್ಮದ್ ಪೋಯರ ಬರೀ ಅಪ್ರೂಪ ಆತೇರು ಆರು ಉಲ್ಲೇರುಳ್ಳೆ. ಸಿಂಪಲ್ ಬಾಯ್ ಪೋಯರೇ. ಸಿಂಪಲ್ ಬಾಯ್ ಡಿಸೋಜ ಬಂದರೆ ಸೂಪರ್ ಸೂಪರ್. ಇರು ಸೋಮಶೇಖರ್ ಸೌದತ್ತಿ ಅವರೇ, ಹೋದ್ರಾ ನೀವು? ಸಿಂಪಲ್ ಬಾಯ್ ದುರ್ಗಿ ಸುಮಿ ಬ್ಯಾನ್ ವಿಷಯ ಗೊತ್ತುಂಡ? ಎಂಕು ಮೊಬೈಲ್ ಕನಪೆ ಪಂದ್ ಕೆನಡಗ ಪೋತಿನಿ ಯಾನು ಸಿಂಡಿಕೇಟ್ ನಾಳೆ ಕಾತ್ಕೊಳ್ಳೋದಿಲ್ಲ. ಓದೇವ ಅಂದಿ ಸಿಸ್, ಯಾರಿಗೆ ಮೊಬೈಲ್ ಕಂಡ ಅಂತಾರೆ. ಕೆನಡ ಆಗ್ಬೋದು ನಲ್ಲ ಬೈಚಾರೆ. ಕೆನಡದ್ದು ಒಂಜಿ ಮೊಬೈಲ್ ಬತ್ತವಲ್ಲ ಯಾರಿಗೆ ಇನ್ನು ಯಾರು ಕಾತೊಂದಿಲ್ಲ. ಯಾರನ್ನ ವಿಷಯ ತೂಲಿ ಈತು ಕೊಡ್ತಾನೆ ಮೆಸೇಜ್ ಮಲ್ತು ಬನ್ನ. ಸಂದೇಶ ಸಪೋರ್ಟ್ ಅಂತ ಹೇಳ್ತಾ ಇದ್ದಾರೆ. ಸಂಧ್ಯಾ, ಕ್ಯೂಷನ್ ಕಿಚನ್ ನಿಕ್ ಗಿಫ್ಟ್ ಕೊರಿಯರಿಗೆ ಒಂಜಿ ರಿಟರ್ನ್ ಮಲ್ಪವ. ಎಸ್, ಕ್ಯೂಷನ್ ಕಿಚನ್ ಅವರೇ. ಡಿಸೋಜಸ್ ಹಾಯ್, ಗುಡ್ ಈವ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಡಿಸೋಜಸ್ ಉಲ್ಲಾರೆ ಮೇರೊಂಜಿ ಮೇರ್ ಕಿಚನ್ the ಕ್ಯೂಷನ್ ಕಿಚನ್ ದಾರಿ. ಗುಡ್ ಈವ್ನಿಂಗ್ ಪನೊಂದುಲ್ಲೇರು. ಸಪೋರ್ಟ್ ಸಪೋರ್ಟ್ ಪನೊಂದುಲ್ಲೇರು. ಸಪೋರ್ಟ್ ಮಲ್ಪಲೆ ಸಂದೇಶ, ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲ. ಸೂಪರ್ ಪನೊಂದುಲ್ಲೇರು. ಜಗ್ಗು ಚಾನ ಸುಮಿ ಅಕ್ಕ, ಎಂಕ್ ಮೊಬೈಲ್ ಬೊಡ್ಚಿ ಅವೆ. ಮೇರೆಗೆ ಒಂಜಿ ಮೊಬೈಲ್ ಬೊಡ್ಚಿ, ಕ್ಯಾನ್ಸಲ್ ಆಂಡ್. ಒಂಜಿ ಮೊಬೈಲ್ ಮಲ್ಲ ಪೆಟ್ಟು ಕ್ಯಾನ್ಸಲ್ ಆಂಡ್. ಬೊಡ್ಚಿ ಮೊಬೈಲ್ ಬೊಡ್ಚಿ ಜಗ್ಗಣ್ಣಗ್. ಅರೆ ರಡ್ಡಿ ಎರು ಆವು. ಸುಮಿ ಜಗ್ಗು ಎಡ್ಡೆ ಸೂಪರ್ ಪನೊಂದುಲ್ಲೇರು. ಸುಮಿ ಬನ್ನಗ ಶಾನ್ವಿ ಲೈವ್ ನೆನೆಪಾಂಡು. ಹಾಂ, ಸಾನ್ವಿ ಲೈವ್ ಪರಂಡೆ ಪೋದು ಬಲೆ. ಓಕೆ, ಸೂಪರ್ ಸೂಪರ್ ಪನೊಂದುಲ್ಲೇರು. ಹಾ, ಜಗ್ಗು ಪನೊಂದುಲ್ಲೇರು. ಸುಮಿ ಸಿಸ್ ಜ ಆ ಜಗ್ಗು ಪನೊಂದುಲ್ಲೇರು. ಸಿಸ್ ಇರು ಮುರಣಿ ಅನ್ನ ಕೆಪ್ಪಟೆ ಕೆಪ್ಪಡೆದ ವಿಡಿಯೋ ತುತ್ತಿನ ಅವ್ವೆ ಪನ್ನೀರ್. ಸುಮಿ ಸಿಸ್, ಡಿಸೋಜ ಮ್ಯಾಂಗ್ಳೂರ್ ಸೂಪರ್ ಪನೊಂದುಲ್ಲೇರು. ಬಕ್ಕ ಜಾನಿ ಸಿಸ್ ವಿಶೇಷಪುರದ ಆದಿ ಪನೋಡು. ಹಾಯ್ ಪನೊಂದುಲ್ಲೇರು. Welcome ಪಂಡ supporting message. Thank you, thank you D'Souza sis. ಜಂದೆ message ಪೋಯಿನ ಗೊತ್ತೇ ತುಕ. ಜಗ್ಗು ಎಡ್ಡೆ ಸೂಪರ್ ಪನೊಂದುಲ್ಲೆ ಅವ್ವೆ. ಸುಮಿ ಅಕ್ಕ ಎಡ್ಡೆ ಮೊಬೈಲ್ ಬೊಡ್ಚಾವೆ. ಎಂಕ್ ಮೊಬೈಲ್ ಬೊಡ್ಚಾವೆ ಅವ್ವ ದುಬೈ. ಈರ್ ಮೊಬೈಲ್ ಒಂಜಿ ಬುಡ್ಪಾರೆ ಮಾರ್ರೆ. ನಾಲ್ ನಾಲ್ ಉಲೈ ಪಾಡ್ಲಿ ಕೆಲೆಂಜಿ ಕುಲ್ಲುಟ್ಟು ಅಂದಂದು. ಅವು ಮೆಸೇಜ್ ಸ್ಕಿಪ್ ಆಡದೆ. ಅಯ್ಯ ಸಿಂಪಲ್ ಬಾಯ್ ತುಲೆ. ಸುಮಿ ಸಿಸಿರೆ ಪನೊಂದುಲ್ಲೆರ್. ಈರ್ ಮೊಬೈಲ್ ಒಂಜಿ ಬುಡ್ಪಾರ ಮಾರ್ರೆ, ನಾಲೈ ಉಲೈ ಪಾಡ್ಲೆ ಕೆಲೆಂಜಿ ಕುಲ್ಲು ಪನೊಂದುಲ್ಲೆರ್. ಕೂಡ ತೆಲ್ತೊಂದುಲ್ಲೆರ್ ಸುಮಿ ಸಿಸ್. ಆಡತೆ ಸರಿ ಆತೆ. ಅವೆ ಅತೆ ಒಂಜಿ ಮೆಸೇಜ್ ಸ್ಕಿಪ್ ಆಯಿನ ಮೆಸೇಜ್. ಜಗ್ಗಣ್ಣೆ ದಾದನಾ ಡಿಲೀಟ್ ಮಲ್ತೇನೆ ಮೆಸೇಜ್. ನಾಲೈಡ್ ಕೆಲೆಂಜಿ ಕುಲ್ಲೆರೆ ಯಾನ್ ದಾನೆ ಕಪ್ಪೆನ್ ಸುಮ್ಮಿಯ ಅಂದ್ ಆ ಕಪ್ಪೆನ ಅದಕ್ಕೇನೋದಿಲ್ಲೇರು. ನಾಲೈಡ್ ಕೆಲೆಂಜಿ ಕುಲ್ಲೆರೆ ಯಾನ್ ದಾನೆ ಕಪ್ಪೆನಾ? ಓಕೆ. ದಾದ ವಿಶೇಷ ಊರ್ದ? ಊರ್ ಊರ್ದ ದಾಲ ವಿಶೇಷ ಇಜ್ಜಿ. ಬರ್ಸ ರಡ್ಡ್ ಪನಿ ಕುಡ್ಪುಂಡು ಜಾನಿಸಿಸ್. ರಡ್ಡ್ ಪನಿ ಕುಡ್ದು ಸೀದ ಪೋಪುಂಡು. ಬೊಕ್ಕ ಐತ ಪತ್ತಲ ಇಜ್ಜಿ. ಸೆಕೆ ಮಸ್ತ್ ಉಂಡು. ಸಿಂಪಲ್ ಬಾಯ್ ಬಾಯಮ್ಮ ಪನೊಂದುಲ್ಲೆರ್. ಹಾಯ್ ಕ್ಯೂಜನ್ ಹಾಯ್ ಪನೊಂದುಲ್ಲೆರ್. ಬುಕ್ಕು ಮಲ್ದೆ ಆ್ಯಪಲ್ ಜಗ್ಗು ಇರೆಗ್. ಓ ದೇವರೇ, ಆ್ಯಪಲ್ಗೆ ಜಗ್ಗಣ್ಣ ಇರೆಗ್ ಬುಕ್ ಮಲ್ದೆರ್ಗೆ. ಆ್ಯಪಲ್ ಬರ್ಪುಂಡು ಇರೆಗ್, ಆ್ಯಪಲ್ ಐಫೋನ್. ಡಿಸೋಜಾ ಸಿಸ್ ಗುಡ್ ಈವ್ನಿಂಗ್ ಪನೊಂದುಲ್ಲೆರ್ ಕ್ಯೂಷನ್ ಕಿಚನ್ ದಾರ್. ಡಿಸೋಜಾ ಸಿಸ್ ಇರೆಗ್ ಗುಡ್ ಈವ್ನಿಂಗ್ ಪನೊಂದುಲ್ಲೆರ್ ಕ್ಯೂಷನ್ ಕಿಚನ್ ದಾರ್. ಅರೆ ಕನೆಕ್ಟ್ ಆತುಜಡ ಒಂಜಿ ಕನೆಕ್ಟ್ ಆಲೆ ಅರೆಗ್ ಅವೇ. ಹಾಯ್ ಸಿಂಪಲ್ ಪನೊಂದುಲ್ಲೆರ್. ಸುಮಿ ದುಬೈ ಆ್ಯಪಲ್ ಐಫೋನ್. 16. ವಾವ್, ತುಲಿ ಇರಿಗ ಐಫೋನ್ ಬರ್ಪುಂಡು ಜಗ್ಗಣ್ಣ. ಒಂಜಿ ಪಾರ್ಟಿ ಆವಡ್ ಮಾತೆರ್ಗ್ಲ. ಆ್ಯಪಲ್ ಐಫೋನ್ ಬತ್ತಿನೇಕ್ ಬತ್ತಿ ಬೊಕ್ಕ ಒಂಜಿ ಪಾರ್ಟಿ ಕೊಡು ಮಾತೆರ್ಗ್ಲ. 1K done. 1K ಆಯ್ತಾ ಯಾರ್ದು? ಸರಿ, ಏನು ಓದಿನ ಸುಮಿಸಿಸ್ ಜಗ್ಗು ಚಾನಲ್ ಎಂಕ್ ಫೋನ್ ಮುಪ್ಪದೇವರ ವಾನಮ್ನೆ ಡ್ಯಾನ್ಸ್ ಮಾರನೆ ಮೇಲೆ ಜಗ್ಗಣ್ಣನ ಭಯಂಕರ ಡ್ಯಾನ್ಸ್ ಆವೊಂದುಂಡು ಜಗ್ಗಣ್ಣನ. ಕಿಶನ್ ಕಿಚನ್ ಹಾಯ್ ಹಾಯ್ ಪನೊಂದುಲ್ಲೆರ್. ಡಿಸೋಜ ಸಿಸ್ ಜಗ್ಗಣ್ಣನ ಡ್ಯಾನ್ಸ್ ತೂಲೆ, ಭಯಂಕರ ಡ್ಯಾನ್ಸ್ ಆವೊಂದುಂಡು. ಸಿಂಪಲ್ ಬಾಯ್ ಡಿಸೋಜ ತಕ್ಕ ನಾವು ಕಾಲೆ ಅಂತ ಹೇಳ್ತಾ ಇದ್ದಾರೆ. ಎಂಕ್ ನಾವು ಬಸ್ ಅರ್ಥ ಆಪುಜಿ, ಆಂಡ ನಿಕುಲು ಕ್ರಿಶ್ಚಿಯನ್ ಪಾತೆರ್ನ ಗೊತ್ತಾಪುಂಡು. ಅವು ತಕ್ಕ ನಾವು ಕಾಲೆ ನಿಂಗೆ ಗೊತ್ತುಜಿ. ಡಿಸೋಜ ಸೀರೆ ಆನ್ಸರ್ ಮಲ್ಪುಲೆ sis. Bye D'Souza sis, bye. Okay okay, bye bye cuisine kitchen ಅವರೇ. ಇಷ್ಟು ಹೊತ್ತು ಬಂದು ನಮ್ಮ ಜೊತೆಗಿದ್ದು ನಮಗೆ ಸಪೋರ್ಟ್ ಮಾಡಿದ್ದಕ್ಕೆ thank you cuisine kitchen ಅವರಿಗೆ. ಕ್ಯೂಷನ್ ಕಿಚನ್ ಅವರು ಬಾಯ್ ಅಂತ ಹೇಳ್ತಾ ಇದ್ದಾರೆ. Thank you, ಬಾಯ್. ಎಂಕ್ ಒವು ಮೊಬೈಲ್ ಚೆಯ್ಯ ಚೆಯ್ಯ ಮೊಬೈಲ ಅಂದಿರೆ ಚೈಯ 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 ಅವು ಮೊಬೈಲ್ ಕನ್ಪೀರಾ ಚೈನಾದ. ಇರೇ ಮೊಬೈಲ್ ಬೊರ್ಚಿ ಬನ್ನಿ, ಯಾರು ಬೊರ್ಚಿ ಬನ್ನಿ. ಬಾಯ್ ಬಾಯ್ ಕ್ಯೂಷನ್ ಬನೊಂದುಲ್ಲೆರ್. ಯಾನ್ ಅವ್ವೆ ವೀಡಿಯೋಗ್ ಕಮೆಂಟ್ ಮಲ್ದೆ ಕುಡ್ಲನ ಕೇಂದೆ ಅಂದ್. ಯಾನ್ ಇರೆಗ್ ಕಮೆಂಟ್ ಉಂದು ಮಲ್ತೆ, ರಿಪ್ಲೈ ಮಲ್ದೆ ಅಂದ್ ಪಂತೆ. ಬೊಕೊಂಜಿ ಕರೆಕ್ಷನ್ಲ ಮಲ್ದೆ, ಕೆಪ್ಪಡೆ ಇತ್ತಿನ ಕೆಪ್ಪಟೆ ಇತ್ತಿನ ಕೆಪ್ಪಂಡೆ ಮಲ್ದೆ. ಅವುಲ ಅವುಲ ಕರೆಕ್ಷನ್ ಮಲ್ದೆ ಇರ್ ಪನ್ನೇಕ್ ಮಾತ್ರ ಪಂತಿನೇನು ಕರೆಕ್ಷನ್ ಮಲ್ದೆ, ಬರೆತಿನೇಟ್ ಒಂಜಿ ಕರೆಕ್ಷನ್ ಮಲ್ದೆ. ಅವು ಕೆಪ್ಪಡೆ ಇತ್ತಿನ ಕೆಪ್ಪಂಡೆ ಮಲ್ದೆ, ಸರಿ ಆತೆ. ಯಾನ್ ಇರೆಗ್ ಐಕ್ ರಿಪ್ಲೈ ಮಲ್ದೆ ಸಿಸ್ ಅಂದ್. ಯಾನ್ ಕುಡ್ಲ ಪಂಡೆ ಮಲ್ದೆ ರಿಪ್ಲೈ ಇರೆಗ್. ಬೊಕ ಇರ್ನ ವೀಡಿಯೋಲ ತೂತೆ ಯಾನ್, ವೀಡಿಯೋಲ ತೂತೆ. ಇರೊಂಜಿ ಅವು ಮಕ್ಕರ್ದ ಒಂಜಿ ವೀಡಿಯೋ ಇತ್ತುಂಡ ಇರ್ನ ಫ್ರೆಂಡ್ನ, ಅವು ತೂತೆ. ಬೊಕ ಐರ್ದ್ ಬೊಕ ಎಂಕ್ ಇರ್ನ ನೋಟಿಫಿಕೇಶನ್ ದಾಲ ಬರ್ಪುಜತೆ, ಒರರ ಬರ್ಪುಜಿ, ಬತ್ತನ ತೂಪೆ. ಈ ಬತ್ತಿಜಿಡ ಎಂಕ್ ತೂವೆರೆ ಆಪುಜಿ, ವೀಡಿಯೋ ಪಾಡ್ದಿನ ಗೊತ್ತಾಪುಜಿ ಅಂಚ. ದ ಉಂಡುಯೇ ಅವು ಶಾರುಖ್ ಖಾನ್ ಉಂಡುಗೆ. ಓ ಅವು ಶಾರುಖ್ ಖಾನ್ ಅಂದ್. ಯಾನ್ ಅವ್ವೇ ವೀಡಿಯೋಗ್ ಕಮೆಂಟ್ ಮಲ್ದೆ ಅಂದಂದ. ಅವ್ವೇ ಗೊತ್ತಾಂಡ್ ಎಂಕ್ ಈರೆನ್. ಯಾನ್ ಲೈಕ್ ರಿಪ್ಲೈ ಮಲ್ದೆ ಇರೆಗ್, ಈರ್ ತೂತುಜರ ಅಂದ್. ಓಕೆ ಪನೊಂದುಲ್ಲೆರ್. ಹಾಯ್ ಸಿಂಪಲ್ ಏರ್ ಕೆಪ್ತಂಡೆ ದೀನ, ಕೆಪ್ತಂಡೆ ದೀನ ಅತ್ತಣ್ಣ. ಯಾನೊಂಜಿ ಮನೆ ವೀಡಿಯೋ ಮಲ್ದಿದ್ದೆ, ಕೆಪ್ತಂಡ್ ಜೋಕ್ಲೆ ಬರ್ಪಿನ ಕೆಪ್ಪಡೆ ಕೆಪ್ಪಡೆ ಕೆಪ್ಪಂಡೆ. ಎಂಕಲ್ನ ಅಲ್ಪ ಕೆಪ್ಪಡೆ ಪನ್ಪಿನ ಅವೆನ್, ಕೆಲವೆರ್ ಕಡೆ ಕೆಪ್ಪಂಡೆ ಪನ್ಪೆರ್. ಅವು ಐತ ಬಗ್ಗೆ ಒಂಜಿ ವೀಡಿಯೋ ಮಲ್ದಿದ್ದತೆ, ಐತ ಮದ್ದದ ಬಗ್ಗೆ. ಅವೇನ್ ಅವೇನ್ ಪನ್ನಿ ಅವೇನ್ ಐತ ಬಗ್ಗೆ ಯಾರ ಒಂಜಿ ವೀಡಿಯೋ ತೂದಾರೆ ಹಿಂಗೆ ಕಮೆಂಟ್ ಮಲ್ದಿತ್ತೆರ್. ಅಂಚ ಯಾನ್ ಅರೆಗ್ ರಿಪ್ಲೈ ಮಲ್ದೆ, ಆರ್ ತೂತುಜೆರ್ ತೋಜೋಡು. ಸಂಧ್ಯಾ ಅಕ್ಕ, ಸಿಂಪಲ್ ಬಾಯ್ ಸಂಧ್ಯಾ ಅಕ್ಕ ಅಣ್ಣ ನಮಸ್ತೆ ಪನೊಂದುಲ್ಲೆರ್. ಈರ್ ಕೆರ್ಪರಿ ಕೆರ್ಪಟೆ ಕೆಪ್ಪಟೆ ಮಾರ್ರೆ ಸತ್ಯ. ಈರ್ ಎಂಚಿನೆ ತೂತೆಗೆ ತೂತಾರೆ. ಓಕೆ ಸಿಸ್, ತೂ ಒಂಜೊಂಜಿ ಏಪಾಂಡ ಒಂಜಿನ ಎನ್ನ ವೀಡಿಯೋಗ್ ಇಜಿಂಡ ಶಾರ್ಟ್ ಕಮೆಂಟ್ ಪಾಡ್ಲೆ. ಯಾನ್ ಈರ್ನ ವೀಡಿಯೋ ಖಂಡಿತ ತೂಪೆ ಅವೆ. Sumi sis, this is a good good ಪನೊಂದುಲ್ಲೆರ್. ಸುಮಿ ಅಕ್ಕ ಉಂಡರೆ ಅವ್ರು ತೇತು ಗಂಟೆ ರಾತ್ರಿ ಅಣ್ಣ ಇನಿ ಸೂರ್ಯಗ್ರಹಣತೆ. ಜಗ್ಗು ಬಂಗಾರ ಉಂಡೆ ಅಂದ್. ಬಂಗಾರ ಉಂಡಪ್ಪ, ಪಾರಶಾಲಡ್ ಪೋಂಡ ಬಂಗಾರೇ ತೋಜುಂಡು. ಫುಲ್ ಬಂಗಾರಡೆ ದೀಪೆರ್ ನಮನ್ ಪುರಾರ್, ಬಂಗಾರ ತೂವೊಂದು ಉಪ್ಪುಲೆ. ಪಂಡ ದಾದ ಗೊತ್ತ, ನಮಕ್ ದೆತ್ತೊಂಡ್ರೆ ಆಪುಜಿ ಇತ್ತೆ ಬಂಗಾರದ ರೇಟ್ ಜಾಸ್ತಿ ಆತನ, ಅಂಚ ಬಂಗಾರೇ ತೂಲೆ ನಿಕುಲು. ಉಂಡುದು ಕರದು ಪೋಂಡು, ಉಂಡುದು ಕರದು ಪೋಂಡು ಯಾವಂದು ಉಂಡುದು ಕರದು ಪೋಂಡು ಇತ್ತೆ. ಕರೆದರು ಕೇಳದೆ ಮದಿಮೆ ಆತಿನ ಅಂಜೋಲೆಗ್ ದಿನಾಲ ಗ್ರಾಣನೆ ದಾಯೆ ಅಂಚ ಪನ್ಪಿನಿ? ದಾಲ ದಿನಾಲ ಗ್ರಾಣ ಇಜ್ಜಿ, ಪೊಕ್ಕಡೆ ಪೊಕ್ಕಡೆ ಪನ್ಪಿನಿ ಸಿಂಪಲ್ ಬಾಯ್. ಏ ಜ ಸುಮಿ ಜಗ್ಗು ಜೆಪ್ಪುನಲ ಬಂಗಾರ್ಡೆ ಅನ್ನಂದ ಆರ್ ಜೆಪ್ಪುನ್ಲ ಬಂಗಾರ್ಡೆ ತೋಜೊಡು. ಎಂಕ್ ಅಂಚ ಆಪುಂಡು ಎಂಕಲ. ಸುಮಿದು ತೆಲಿಪೆರ್. ಸಿಂಪಲ್ ಬಾಯ್ ಸಿಂಪಲ್ ಡಿಸೋಜ ತೆಲಿಪೆರ್. ಇಲ್ಲಿ ಶಿಫ್ಟ್ ಆಂಡೆ ಸುಮಿ ಅಕ್ಕ, ಇಲ್ಲಿ ಶಿಫ್ಟ್ ಆಂಡೆ ಸುಮಿ ಅಕ್ಕ, ಇಲ್ಲಿ ಶಿಫ್ಟ್ ಮಲ್ತಾರ ಸುಮಿ ಅಕ್ಕ. ಅಲ್ಲಿ ಜಗ್ಗನಿಗೆ ಏನಂದ್ರೆ ಇಲ್ಲಿ ಶಿಫ್ಟ್ ಆಂಡ ಅಂದ್. ಬಾಯ್ ಅಮ್ಮ ಪಂದ ತೆಲ್ತೊಂದುಲ್ಲೇರು ಸುಮಿ ದುಬೈ ಲಾಗ್ಸ್ ಮದ್ಮೆ ಅವ ಮುಟ್ಟ ಸೈಪೇರ್ ಮಾರೆ ಪೊಣ್ಣು ಸಿಕ್ಕುಜಿ ಬಂದ ಅವು ಅಂದ ಅವು ಅಂದ್ ಸುಮಿ ಸಿಸ್ ಪಂಪಿನ ಅವು ಸರಿ ಐರ್ದು ಪಕ್ಕ ಪಕ್ಕ ಬೇತಿನಿ ಪತ್ತೆ ಮತ್ತೆ ಸುಮಿ ಸಿಸ್ ಮದ್ಮೆ ಆವೊಡ್ದು ಶೈ ಒಂಜಿ ಪೊಣ್ಣುಲ ತಿಕ್ಕುಜಿ ಮಾರ್ರೆ ಪನ್ಪಿನಿ ಮದಿಮೆ ಆಯಿ ಬೊಕ್ಕ ಬೇತಿನ ಕಲ್ಲ ಕಡಲ ಮಗೆ ಏರ್ ಸಂದೆ ಕಡಲ ಮಗೆ ಜಗ್ಗಣ್ಣೆ ಕಡಲ ಮಗೆ ಅನ್ನಂದು ಎಕಡೆ ಕಡಲ್ ಇತ್ತಿರಾರು ಬಾವಡ ದಾಲ ಕೆಂಟ್ರಿಜ್ಜಿ ಬಾವ ಇಕ್ಕು ಸೀಟುಲ್ಲೇರು ಬಾವಡ ಅದಕ್ಕೆ ಬಾವ ಕೆಂಡತ್ತೇನೆ ಬೇರೆ ಬಾವೆ ದಾಲ ಪನ್ಪಿಜೆರ್ ಬಾವೆ ಫುಲ್ ಹ್ಯಾಪಿ ಸಿಕ್ಕುಜಿ ಜಗ್ಗು ಇತ್ತೆ ಕೂಡ ಪೋರೆಗ್ ಉಂಡು ನಾಡರೆಗೆ ಅಂದೆ ತಿಕ್ಕುಜಿಗರೆಗ್ ಇತ್ತೆ ಕೂಡ ಪೋಯರೆ ಉಂಡಿಗೆ ನಾಡ್ರೆ ಇಲ್ಲ್ ಎಂಕ್ ಕನೆಕ್ಟ್ ಆತರ ಸಿಂಪಲ್ ಬಾಯ್ ಮೇರೆಗ್ ಡಿಸೋಜಸಿಸ್ ಕನೆಕ್ಟ್ ಆತರ ಈರ್ ಆತ್ ಜಡ ಕನೆಕ್ಟ್ ಆಲೆ ಪೋದು ಡಿಸೋಜಸಿಸ್ ಈರ್ ಆತರ ಕನೆಕ್ಟ್ ಆರ್ ಈಗ ಅಂದ್ ಕಡಲ ಮಗೆ ಕಡೆ ಜಗ್ಗಣ್ಣೆ ಕಡಲ್ಡ್ ನೀರು ಏತುಂಡು ತೂವೆರೆ ಪೋದಿತ್ತೆ ಪಂಡೇರಾರ್ ಪೋ ತೂದು ಬತ್ತೀರಾ ಅಂದ್ ಕಡಲ ಮಗೆ ಐಕ್ ಎಂಕುಲು ಅರೆಗ್ ಪುದರ್ ದೀತಿನಿ ಕಡಲ ಮಗೆ ಜಗು ಅಣ್ಣೆ ಕಡಲ ಮಗೆ ಸೂಪರ್ ಪನೊಂದುಲ್ಲೆರ್ ಸುಮಿ ಅಕ್ಕ ಕಾರ್ ಎನ್ನಲ್ಪ ದೀದ್ ಪೋಲೆ ಮಾರ್ರೆ ಅಲೆ ಕಾರ್ ದೀವರೆ ಜಾಗ ತಿಕ್ಕುಂಡು ಜಗ್ಗಣ್ಣನಲ್ಪ ದೀಲೆ ಅವೆ ಕಾರ್ ಡಿಸೋಜ ಎಂಕ್ಲ ಜಾಯಿನ್ ಆಲೆ ಡಿಸೋಜ ಸಿಸ್ ಸುಮಿ ಸಿಸ್ಗ್ಲ ಜಾಯಿನ್ ಆಲೆ ಅವೆ ಓಕೆ ಓಕೆ ಪನೊಂದುಲ್ಲೆರ್ ಡಿಸೋಜ ಸಿಸ್ ಸುಮಿ ಸಿಸ್ ಪನೊಂದುಲ್ಲೆರ್ ಅರೆಗ್ಲ ಜಾಯಿನ್ ಆಲೆಗೆ ಪೊಣ್ಣು ತಿಕ್ಕೆರೆ ಸಾಯ್ಬೇರ್ನ ಅಂಗಡಿಡ ಟೊಮೆಟೊನಾ ಓ ತೆಲಿಪೇರ್ ತೆಲಿಪೇರ್ ಸುಮಿ ಸಿಸ್ ತೆಲಿತೊಂದುಲ್ಲೆರ್ ಸಿಂಪಲ್ ಬಾಯ್ ಅತ್ತೇ ಅನ್ನಂದು ಟೊಮೆಟೊನ ಅವು ಅವಂದು ಟೊಮೆಟೊ ಅತ್ತದಲ್ಲ ಅವು. ಸಿಂಪಲ್ ಬಾಯ್ ಅದೇ ಜಗ್ಗು ಬುಡೆದಿಗೆ ಏತ್ ಬಂಗಾರ ಪಾಡ್ದಾರ್ ಅಂದ್ ಜಗ್ಗಣ್ಣ ಬುಡೆದಿಗೆ ಏತ್ ಬಂಗಾರ ಪಾಡ್ದಾರ್ ಅಂದ್ ಸುನಿ ಸಿಸ್ ಕೇನೊಂದುಲ್ಲೆರ್ ಒಂಜಿ 10 ತೊಳೆ ಪಾಡ್ದಾರ 20 ತೊಳೆ ಪಾಡ್ದಾರ ತಿರತ್ತೈ ತೊಳೆ ಪಾಡ್ದಾರ ಬರಲೆ ಡಿಸೋಜ ಅಕ್ಕ ಎನ್ನ ಲೈವ್ ಬರ್ಪೆ ಪಂದ್ ಪೊಂಜೋನ ಪಟ್ಯನೆ ಇಜ್ಜಿ ಮಾರ್ರೆ ಪತ್ಯನೆ ಇಜ್ಜಿ ಇಂದ್ ಪನೊಂದುಲ್ಲೆರ್ ಡಿಸೋಜ ಸಿಸ್ ಈರ್ ಜಗ್ಗು ಅಣ್ಣನ ಲೈವ್ ಗಿನಿ ರಾತ್ರೆ ಪೋಡುಗೆ 11 ಗಂಟೆಗ್ ಅವೇ ಬಲೆ ಬಲೆ 9:30ಗ್ ಪೂರೆಲ್ಲ ಬಲೆ ಪಂದ್ ಸಂಜೆ ಪನೊಂದುಲ್ಲೆರ್ ಸಂಜೆ ಸಿಸ್ನ ಲೈವ್ ಉಂಡುಗೆ 9:30ಗ್ ಪೂರೆಲ್ಲ ಬತ್ತುದು ಸಪೋರ್ಟ್ ಮಲ್ಪುಲೆ ಲೈವ್ಗ್ ಇನಿ 9:30ಗ್ ಕೊರೊಂದುಲ್ಲೆರ್ ಲೈವ್ ಬೊಕ 11 ಗಂಟೆಗ್ ಎಂಕ್ಲೆ ಪೂರ ಜಗ್ಗಣ್ಣನ ಲೈವ್ ಪೋಯೆರುಂಡು ಚಾ ತಿಂಡದ ವ್ಯವಸ್ಥೆ ಮಲ್ಪುವೆ ಅಂತೆರ್ ಜಗ್ಗಣ್ಣೆ ಸಿಂಪಲ್ ಬಾಯ್ ಏಪೊಡ್ದಿಂಚ ಬರೊಂದುಲ್ಲೆರ್ ಲೈವ್ಗ್ ಸಿಂಪಲ್ ಬಾಯ್ ರಡ್ಡ್ ದಿನಡ್ದಿಂಚ ಬರ್ಪಿ ಮೂಜಿ ದಿನಡ್ದಿಂಚ ಬರ್ಪಿನ್ ತೋಜೋಡು ಸಿಸ್ ಲೈವ್ಗ್ ದಾಯೆ ದಾದನಾಂಡ ಪೊಣ್ಣು ನಾಡ್ನಗ ಎಂಕ್ಲೆನ ಕಾರ್ದ ಮುಟ್ಟು ಒಟ್ಟೆ ಆಪುಂಡು ತಿಕ್ಕೊಂದು ಐರ್ದ್ ಬೊಕ್ಕ ಮಂಡೆ ಒಟ್ಟೆ ಆಪುಂಡು ಈ ಮೇನ್ ಸಿಂಪಲ್ ಬಾಯ್ನ ತೂಲಿಗೆ ಪನ್ಪಿನಿ ಅಕ್ಕ ಬುಡಯೆ ಬಂಗಾರ್ ಬುಕ್ಕುದಾಯೆ ಅಲೆಗ್ ಬಂಗಾರ್ ಸುಮಿ ಅಕ್ಕ ಬುಡೆದಿಯೇ ಬಂಗಾರ ಬೊಕ್ಕದಾಯೆ ಅಲೆಗ್ ಬಂಗಾರ್ ಕುಡ ತಿಳಿಪುಂಡು ಪನ್ಪಿನ್ ತಿಳಿಪುಂಡು ಪನ್ಪಿನ್ ತಿಳಿಪುಂಡು ಪಾಯಸ ಒಳಿಕೆ ಇತ್ತ್ಂಡ ಬರ್ಪೆ ಲೈವ್ಗ್ ಅಲೆ ಯಾನ್ ಪಂಜೆನೆ ಒಂಜಿ ದಾಲ ಮಲ್ಪೊಡು ಲೈವ್ಗ್ ಬನ್ನಗ ಅಲೆ ಅರೆ ಪಾಯಸಲ ಹೋಳಿಗೆಲ ಆವೊಡುಗೆ ಮಲ್ಪೊಡು ವನಸೆ ಮಲ್ಪುಲೆ ಇರ್ದ್ ಲೈವ್ಗ್ ಓಹೋ ಜಗ್ಗು ಪನೊಂದುಲ್ಲೆರ್ ಯಾನ್ ಕೋಡೆ ಬರಿಯೆರೆ ಸುರು ಮಲ್ತಿನಿ ಅಂದಂದ್ ಅಂದ್ ಆರ್ ಕೋಡೆದ ಮುರಾನಿ ಅತಿ ಜಗ್ಗಣ್ಣ ಮೇರ್ ಸಿಂಪಲ್ ಬಾಯ್ ಕೋಡೆನಾ ಕೋಡೆ ತೋಜೊಡು ಅಂದ್ ಕೋಡೆ ಪಾಯಸ ಹೋಳಿಗೆ ಇತ್ತ್ಂಡ ಬರ್ಪೆ ಲೈವ್ಗ್ ಪನೊಂದುಲ್ಲೆರ್ ಓಹೋ ಜಗ್ಗು ಯಾನ್ ಕೋಡೆ ಬರಿಯೆರೆ ಸುರು ಮಲ್ದಿನಿ ಅಂದಂದ್ ಜಗ್ಗಣ್ ಸುಮಿ ಸಿಸ್ ನಲ್ತೊಂದುಲ್ಲೆರ್ ತೂಲೆ ಪಾಯಸ ಹೋಳಿಗೆ ಕೊರ್ಪೆರ್ ಪಂಡ ಸುಮಿ ಸಿಸ್ಗ್ ಖುಷಿ ಆಂಡ್ ಈ ಪಾಯಸ ಹೋಳಿಗೆನೆ ಅಂಚನ ಸಿಂಪಲ್ ಚೆಕ್ ಮಲ್ಪುಲೆ ಕನೆಕ್ಟ್ ಆಯೆ ಆ ಡಿಸೋಜ ಸಿಸ್ ಈರ್ ಜಗ್ಗು ಬ್ರೋನ ಲೈವ್ಗ್ ಪೋಪೆ ಅಂತರ್ಗೆ ಪತ್ತ ಇಜ್ಜಿಗ್ ಈರ್ನ ಪನೊಂದುಲ್ಲೆರ್ ಜಗ್ಗು ಬ್ರೋ ಇನಿ ಉಂಡುಗೆ ಆರ್ನ ಲೈವ್ 11 ಗಂಟೆಗ್ ಈರ್ ಬರೋಡ್ಗೆ ಪಾಯಸ ಉಂಡುಗೆ ಹೋಳಿಗೆ ಉಂಡುಗೆ ಬೊಕ್ಕ ಚಾ ಉಂಡುಗೆ ನಿದ್ರೆ ಬರಂದಿಲ್ಲ ಎರೆಗ್ಲ ಬೊಕ್ಕ ಬಂಗಾರ ಉಂಡು ಬಂಗಾರದ ಚಿತ್ರ ಪಾಡ್ದ್ ದೀಪೆರ್ ಆರ್. ಇಂದು ದಾಲ ಇಜ್ಜಿ ದುಂಬು ವಾ ಜಾಲಿ ಇತ್ತಂಡು ಕೇನೆ ಸುಮಿ ಸುಮಿಟ ಕೇನೊಂದುಲ್ಲೆರ್ ಅಂದೆ ಎಂಕ್ ಗೊತ್ತು ಜಾನ್ ಇತ್ತೆತ್ತೆ ಬತ್ತೆ ಎಂಕುಲು ನ್ಯೂ ಎಂಟ್ರಿ ಅತೆ ಫಸ್ಟ್ ನ್ಯೂ ಅತೆ ಎಂಕುಲು ಇಡೆ ಬತ್ತಿನಿ ವೈಟಿಗ್ ನ್ಯೂ ಅಂಚ ಎಂಕ್ಲೆಗ್ ಗೊತ್ತುಜಿ ದುಂಬು ದಾದ ಪೂರ ಇತ್ತುಂಡು ಅಂದ್ ನಿಕುಲು ಪಂಡ ಗೊತ್ತಾಪುಂಡು ಹಾ ಪನೊಂದುಲ್ಲೆರ್ ಸುಮಿ ಸಿಸ್ ಪಾಯಸ ಇತ್ತುಂಡ ಬರ್ಪೆ ಜಗ್ಗು ಬ್ರೋ ತೂಲೆ ಇನಿ ಪಾಯಸನೆ ಮಲ್ಪೊಡು ಜಗ್ಗು ಬ್ರೋ ಆರ್ ಇಚ್ಚಿರ ಅಂದಿಯೇ ಪಾಯಸ ಮಲ್ಪೆರೆ ಪೋಯೆರ್ ತೋಜೊಡು ಜಗ್ಗಣ್ಣೆ ಇಚ್ಚೆರ್ ತೋಜೆರ್ ಓಲುಲ್ಲೆರ್ ಇಚ್ಚಿ ತೋಜೊಡು ಜಗ್ಗಣ್ಣೆ ಪಾಯಸ ಮಲ್ಪೆರೆ ಪೋಯೆರ್ ಉಲ್ಲೆರ್ ಉಲ್ಲೆರ್ ಪುಂಡಿಲ ಕೋರಿ ಉಂಡು ಅಲೆ ಕೂಡ ಪುಂಡಿಲ ಕೋರಿಲ ಉಂಡು ಬಲೆ ಪನ್ಪೆರ್ ಓಕೆ ಪುಂಡಿಲ ಕೋರಿಲ ದೇವ ಇತ್ತೆ ಒವು ಮಾತ ಕೊರ್ಪೆರ್ ತೋಡು ಇತ್ತೆ ಇಕ್ಕ ನನ ಉಪ್ಪುನು ಖಾಲಿ ಒಂಜಿ ಪತ್ತೊಂಜಿ ಗಂಟೆಗೆ ಏತ್ ಪೊರ್ತುಂಜಿ ಮೂಜಿ ಗಂಟೆ ಬುಂಡ ಅಂದ್ ಸುಮಿಸಿ ಸೀರೆಗ್ ಆಲ್ರೆಡಿ ಕನೆಕ್ಟ್ ಆತೆ ಪನೊಂದುಲ್ಲೆರ್ ಜಗ್ಗು ಲೈವ್ಗ್ ಪೋಪುಜಿ ಯಾನ್ ಆ ಜನ ನಿದ್ರೆ ಮಲ್ತ್ ರೀಡ್ ಮಲ್ಪುನಿಜ್ಜಿ ಅವು ಅಂದ್ ಯಾರ್ ಪಂಡೆರ್ ಜಗ್ಗಣ್ಣ ಯಾನ್ ಮೆಸೇಜ್ ರೀಡ್ ಮಲ್ಪುಜಿ ಆನ್ ದೀದ್ ಉಪ್ಪೆ ಎಂಕ್ ನಿಕುಲು ಎಂಕ್ ಮೆಸೇಜ್ ಪಾಡ್ಲೆ ಗಡಿ ಗಡಿ ಪನ್ಪೆರ್ ಆತೆ ಆ ಮಲ್ಲೆಜಿ ಒಂಜಿ ರಡ್ಡ್ ಪೋದು ಪಾಯಸ ತಿಂದು ಬಲೆ ಸುಮಿಸಿ ಸೀರೆ ಪಾಯಸ ಮಲ್ಪೆರ್ ಪಂಡೆರ್ ಪಾಯಸ ತಿಂದು ಬಲೆ ಪುಂಡಿ ಬೊರ್ಚಿ ಕೋರಿ ಪುಂಡಿಲ ಬೊರ್ಚಿಗ್ ಕೋರ್ಲೆ ಬೊರ್ಚಿಗ್ ಇರ್ರ ಜಗ್ಗುಡ ಜಗ್ಗಣ್ಣ ಪಾರ್ಟಿಗ್ ಲೆಪ್ಪುನಿ ಬೂದಿ ಯಾನ್ ಏನೇನ ಪಾತೆರ್ನಿ ಅಂಚ ತೂಲೆ ಪಾಯಸ ತೂಲೆ ಏನ ಪನ್ಪುನಿ ಏನೇನ ಪನ್ಪುನಿ ಅಂಜು ಸುಮಿ ಅಕ್ಕೋ ದಾದಿ ಸಿಂಪಲ್ ಬಾಯ್ ಅಂಚ ಪೂರ ಪಂಡ್ರೆಲ್ಲಿ ಓ ಅಂದೆ ಓಕೆ ಚೆಕ್ ಮಲ್ಪುವೆ ಯಾನ್ ಪನೊಂದುಲ್ಲೆರ್ ಸುಮಿ ಸಿಸ್ ಜಗ್ಗು ಬ್ರೋ ಯಾನ್ಲ ಪುಂಡಿ ಕೋರಿ ಕೊರ್ದು ಲೆಪ್ಪುನ ಓ ಮೈ ಗಾಡ್ ದಾದ ಆಗಡ ಕುಪ್ಪಿ ಓಲು ಬೊಕ ದಾಯೆ ಗೊಬ್ಬರ ಒಪ್ಪಿನಿ ಹರ್ಷ ಉಲಾಯಿ ಲೆಪ್ಪೆರುಂಡು ಜಗ್ಗಣ್ಣ ಮಾಮದಂಡ ಪಂದ್ ತೆಲಿಪೆರ್ ಓ ಹೋ ಹೋ ಇತ್ತೆ ಇಡೆ ಮುಟ ಪೋಂಡು ದಾಲ ಬೊಡ್ಚಿ ಈ ದಾಲ ಮಲ್ಪೊಚ್ಚಿ ಎಂಕುಲು ಬತ್ತುದು ಪೋಪ ಸೋಜ ಜೊತೆಗ್ ಎಲ್ಲಿ ಹೋದ್ರು ಸೋಜೆ ಸೋಜ ಜೊತೆಗಾರ ಎಲ್ಲಿ ಹೋದ್ರು ಡಿಸೋಜ ಜೊತೆಗಾರ ಎಲ್ಲಿ ಹೋದ್ರು ಡಿಸೋಜ ಅಕ್ಕ ಪನೊಂದುಲ್ಲೆರ್ ಜಗ್ಗು ಡಿಸೋಜ ಅಕ್ಕ ಎಲ್ಲಿ ಹೋದ್ರು ಡಿಸೋಜ ಅಕ್ಕ ಉಲ್ಲಾರೆ ಅಲ್ಲಿ ಜಗ್ಗು ಅಣ್ಣೆ ಲೆತ್ತೊಂದುಲ್ಲೆರ್ ಜಗ್ಗು ಬ್ರೋ ಪನೊಂದುಲ್ಲೆರ್ ಉಲ್ಲೆರ್ ಉಲ್ಲೆರ್ ಹರ್ಷ ಓ ಹರ್ಷ ಹರ್ಷ ಸಾಂಗ್ ಅರೆನ ಚೂರು ಕೇಂದ್ ಬತ್ತೀನಿ ಬೊಕ್ಕ ಫುಲ್ ತೂದು ಜಾಯಿನ್ ಆಪೆ ದಿಸೋಜ ಈನ ಸಾಂಗ್ ಉಂಡತೆ ಚೂರು ಕೇಂದ್ ಬತ್ತೀನಿ ಬೊಕ್ಕ ಫುಲ್ ತೂದು ಜಾಯಿನ್ ಆಪೆರ್ಗೆ ಅವೇರೆಗ್ ಯಾನ್ ಬರೋಳ ಉಲಾಯ್ ಬಲೆ ಉಲಾಯ್ ಬಲೆ ಕಾರ್ದಿರಿ ಉಲಾಯ್ ಉಲ್ಲೆ ಉಲ್ಲೆ ಪನೊಂದುಲ್ಲೆ ಬಲೆ ಉಲಾಯ್ ಲೆಪ್ಪುವೆ ಡಿಸೋಜ ಅಕ್ಕ ಜಂಪ್ ಇಜ್ಜಿ ಇಜ್ಜಿ ಡಿಸೋಜಕ್ಕ ಉಲ್ಲೆ ಪನೊಂದುಲ್ಲೆರ್ ನೋ ಜಂಪ್ ಇತ್ತೆ ಉಲ್ಲೆರ್ ಮಲ್ಲೆಜಿ ಒಂಜಿ ಪತ್ತ್ ಪತ್ತ್ ನಿಮಿಷಲ ಎಲ್ಲ ಎಂಕ್ ಸಪೋರ್ಟ್ ಮಲ್ತ್ಂಡ ಓಕೆ ಬೊಕ ಬೇತೆಕಲ್ನ ಮಸ್ತ್ ಜನತ ಲೈವ್ ಉಂಡತೆ ಅಕ್ಲೆಲ ಸಪೋರ್ಟ್ ಮನ್ಪೊಡತೆ ಅಕುಲ ಡಿಸೋಜ ಸಿಸ್ನ ಲೈವ್ ಉಂಡ ಮಸ್ತ್ ಜನ ಬರ್ಪೆರ್ ಪಾಪ ಅರೆಗ್ಲ ಮಾತೆರ್ಗ್ಲ ಸಪೋರ್ಟ್ ಮನ್ಪೊಡು ಬಲಸಿಯರ ಜಗ್ಗು ಅಯ್ಯೋ ಕಕ್ಕೆ ಕುಟ್ಟುದು ಆಂಡ್ ಎಂಚಿನ ಪನ್ಪಿನಿ ಸಿಂಪಲ್ ಬ್ರೋ ಕಕ್ಕೆ ಕುಟ್ಟುದು ಆಂಡ್ ಬಲಸಿಯರ ಜಗ್ಗು bro bye simple simple boy bye ಪನೊಂದುಲ್ಲೆ bye simple boy bye thank you ಈ ರೀತಿ ಪೊರ್ತು ಬತ್ತುದು ಎಂಕ್ಲೆ ಸಪೋರ್ಟ್ ಮಲ್ತಿನೆಕ್ ಲೈವ್ಗ್ ಬತ್ತುದು ಪಾತೆರ್ನೆಕ್ ತೆಲಿಪಾಯಿನೆಕ್ ಎಂಕ್ಲೆನ್ thank you so much okay bye simple boy ಅಂಚೆನೆ ಎಲ್ಲೆ ಕಾಂಡೆ ಎಣ್ಮ ಗಂಟೆ ಲೈವ್ ಉಂಡು ಬತ್ತುದು ಸಪೋರ್ಟ್ ಮಲ್ಪುಲೆ ಸಿಂಪಲ್ ಬಾಯ್ ಮಾತೆಲ್ಲ ಬಲೆ ಎಣ್ಮ ಗಂಟೆಗ್ ಲೈವ್ ಉಂಡು ಇಜ್ಜಿ ಎಲ್ಲೆ ಇಜ್ಜಿ ಎಲ್ಲೆ ಲೈವ್ ಇಜ್ಜಿ ಎಲ್ಲೆ ಎಣ್ಮ ಗಂಟೆ ಲೈವ್ ಇಜ್ಜಿ ಎಲ್ಲ ಐತಾರ ಅತೆ ಸಂಡೆ ಅತೆ ಸಾರಿ ಸಂಡೆ ಇಜ್ಜಿ ಸಂಡೆ ಬಯ್ಯ ಎಲ್ಲೆ ಬಯ್ಯ ಲೈವ್ ಎನ್ನ ಲೈವ್ ಬಾತ್ ಪೋಂಡ ಕರ್ಗ್ ಕಟ್ಟಡ್ ನೆಲವೆ ನೆಲವೆ ಕಟ್ಟ ಕಟ್ಟಡ್ ನೆಲವೇ ಪನೊಂದುಲ್ಲೆರ್ ಜಗ್ಗು ಎಂಜಿನ ಎಂಕ್ ಅರ್ಥ ಆಯಿಜಿ ಜಗ್ಗಣ್ಣ ಇರ್ನ ಎಲ್ಲೆ ಇಜ್ಜ ಎನ್ನ ಕಾಂಡೆ ಲೈವ್ ಎಲ್ಲೆ ಸಂಡೆ ಜಗ್ಗು ಎನ್ನ ಲೈವ್ welcome welcome ಪನೊಂದುಲ್ಲೆರ್ ಕೆಲವರ್ನ ಶಾರ್ಟ್ ವಿಡಿಯೋಗು ಕಮೆಂಟ್ಸ್ ಪಾಡ್ರೆಗ್ ಆಪಿನೇ ಇಜ್ಜಿ ದಾಯೆ ಒಂದೊಂದು ಕೆಲವು ಎನ್ನೆಕ್ಲ ಕೆಲವು ಜನ ಮನ್ಪೆರ್ ಆಪುಜಿ ಗೊತ್ತುಜಿ ಅವು ದಾಯೆಂದ್ ಮಸ್ತ್ ಜನ ಅಂಚ ಆಪುಂಡು ಶಾರ್ಟ್ ವಿಡಿಯೋಗ್ ಆಪಿನೇ ಇಜ್ಜಿ ಕಮೆಂಟ್ ಪಾಡ್ರೆ ಗೊತ್ತುಜಿ ದಾಯೆಂದ್. ಕಕ್ಕೆಗ್ ಕೊಟ್ರ ದಿಯರ ಜಗ್ಗಣ್ಣ ಎಂಜಿನ ಕಕ್ಕೆ ಕಕ್ಕೆ ಇಜ್ಜಿನಿ ಕಕ್ಕೆ ಬರ್ಪುಜಿನಿ. ಬಲಸೆರ ತಾಯಿ ಆತುಜಿ ದಿಸೋಜಕ್ಕ ಬರೊಂದುಲ್ಲೆರ್ ಈರ್ನ ವಿಡಿಯೋಲ ಆಪುಜಿ ಸಂಗೀತ ಎನ್ನ ವಿಡಿಯೋಗ್ಲ ಆಪುಜೆ ಅಂದೆ ವೈಟ್ ಶಾರ್ಟ್ ವಿಡಿಯೋಗ್ ಆಪುಜೆ ಅವು ಎನ್ನ ಪಂಡೇರ್ ಕೆಲವು ಜನ ದಾದಂದ್ ಗೊತ್ತುಜಿ ಐಕ್ ದಾದ ಮಲ್ಪೊಡು ಸಿಸ್ ಆಪಿಲಕ ದಾಲ ಸೆಟ್ಟಿಂಗ್ ಮಿನಿ ಉಂಡೈಕ್ ಅಂದ್ ಎಂಕಲ ಆಪುಜಿ ಶಾರ್ಟ್ ವಿಡಿಯೋ ಕಮೆಂಟ್ ಎನ್ನ ವಿಡಿಯೋಗ್ಲ ಆಪುಜಿ ಕಮೆಂಟ್. ಕಡಲ ಮಗೆ ಕಡಲ ಮಗೆ ಶಾರ್ಟ್ ವಿಡಿಯೋಗ್ ಆಪುಜಿ ಶಾರ್ಟ್ ವಿಡಿಯೋ ಅಂದ್ ಸಿಸ್ ಶಾರ್ಟ್ ವಿಡಿಯೋಗ್ ಆಪುಜಿಗೆ ಎನ್ನ ಮೆಗ್ದಿಲ ಪನ್ಪಲ್ ಒರ ಇನ್ನ ಆಪುಜಿ ಅಕ್ಕ ಅಂದ್ ಮಸ್ತ್ ಜನ ಪನ್ಪೆರ್ ಶಾರ್ಟ್ ವಿಡಿಯೋ ಕಮೆಂಟೇ ಪೋಪುಜಿಂದ್ ದಾಯೆಂದ್ ಎಂಕೆ ಗೊತ್ತುಜ್ಜಿ ದಾಯೆಂದ್. ಕೆಲವೆರ್ ಮಲ್ಪುವೆರ್ ಕೆಲವೆರ್ ಕಮೆಂಟ್ ಮಲ್ಪುವೆರ್ ಶಾರ್ಟ್ ವಿಡಿಯೋ. ಸಂಗೀತಕ್ಕ ಈರ್ನ ಶಾರ್ಟ್ ವಿಡಿಯೋಗ್ಲ ಆಪುಜಿ ಕಮೆಂಟ್ ಶಾರ್ಟ್ ವಿಡಿಯೋಗ್ ಅತೆ ಉಂದೆಕ್ ಆಪುಂಡತೆ ಶಾರ್ಟ್ ವಿಡಿಯೋಗ್ ಮಾತ್ರ ಆಪುಜಿ ಅತೆ. ಅಂದ್ ಅವೇ ದಾಯೆ ಆಪುಜಿಂದ್ ಗೊತ್ತುಜಿ ಐಕೆ ಯಾನ್ ಕೇನು ಏರೆಗಾಂಡ ಗೊತ್ತುಂಡ ದಾಲ ಸೆಟ್ಟಿಂಗ್ ಉಂಡ ಮನ್ಪೊಡು ಐಕ್ ಎಂಕ್ ಗೊತ್ತುಜಿ ಐಕ್ ಸೂಪರ್ ಪನೊಂದು ದಾಯೆ ಪಂಡ ಎನ್ನ ಮೆಗ್ದಿನೆಕ್ ಯಾನ್ ಪೋದು ಕಮೆಂಟ್ ಪಂಡಲ ಅವ್ಲು ಅಲ್ನೇಕ್ಲ ಆಪುಜಿ ಶಾರ್ಟ್ ವಿಡಿಯೋಗು. ಏರೆಗ್ಲ ಆಪುಜಿ ಅಕ್ಕ ಅಂದ್ ಎನ್ನ ಮೆಗ್ದಿನೆಕ್ ಯಾನ್ ಪಾಡ್ರೆ ಪಂಡಲ ಅವ್ಲು ಆಪುಜಿ ಯಾನ್ಲ ಅವು ಅಬ್ಸರ್ವ್ ಮಲ್ತೆ ಕೆಲವೆರ್ ನೆಟ್ ಅಬ್ಸರ್ವ್ ಮಲ್ತೆ ಯಾನ್ ಮಸ್ತ್ ಜನಟ್ ಆಪಿನೇ ಇಜ್ಜಿ. ಬೊಕ ವಿಡಿಯೋಗ್ ಕಮೆಂಟ್ ಪಾಡ್ದ್ ಬರ್ಪಿನಿ ಅಂಚ ಅಕುಲು ಬೊಕ ನಮಕ್ ರಿಟರ್ನ್ ಮಲ್ಪೆರ್ ಅತೆ ಬೊಕ ಅಕಲ್ನ ವಿಡಿಯೋ ಫುಲ್ ತೂಪಿನಿ ಅಂಚ ಮಲ್ಪುನಿ ಯಾನ್. ದಾಯೆ ಪಂಡ ಓರ್ನ ಏರ್ನ ಲೈವ್ ಪೋಯಿಪಿಡಿಗ್ ಅವ್ಲು ವಿಡಿಯೋ ಫುಲ್ ತೂವೆರೆ ಆಪುಜಿ ಶಾರ್ಟ್ ಒಂಜಿ ಫುಲ್ ತೂದು ಕಮೆಂಟ್ ಪಾಡೊಲಿ ವಿಡಿಯೋ ಫುಲ್ ತೂವೆರೆ ಆಪುಜಿ ಅವು ಬೊಕ ಲೈವ್ ಎಂಡ್ ಆಪುಂಡು ನಮ್ಮ ವಿಡಿಯೋ ತೂದು ಬನ್ನಗ ಅಂಚ ಆಪುಂಡು ಐಕೆ ಯಾನ್ ಅಕುಲು ರಿಟರ್ನ್ ಮಲ್ಪೆರ್ ಅತೆ ಐರ್ದ್ ಬೊಕ ಅಕಲ್ನ ವಿಡಿಯೋ ಫುಲ್ ತೂಪಿನಿ ಅಂಚ ಮಲ್ಪುನಿ. ಸೂಪರ್ ಸೂಪರ್ ಪನೊಂದುಲ್ಲೆರ್ ಸಂಧ್ಯಾ ಶರತ್. ಸಂಧ್ಯಾ ಬೇಲೆ ಆಂಡ ಸಂಧ್ಯಾ ವಾಷಿಂಗ್ ಮಿಷಿನ್ ಸರಿ ಆಂಡ ಯಾನ್ ಬರ್ಪೆತ್ತೆ ಒಂತೆ ಪೊರ್ತುಗ್ ಈ ತೂಯನ ಸರಿ ಆಂಡ ಅಂದ್. ಸಂಧ್ಯಾ ಉಲ್ಲನಾ ಏರಾಂಡಲ ಒಂಜಿ ಸೊಲ್ಯೂಷನ್ ಇತ್ತಿನ ಪನ್ನೆ ಅವು ಶಾರ್ಟ್ ವಿಡಿಯೋಗ್ ದಾಯೆ ಕಮೆಂಟ್ ಆಪುಜಿ ಏರಾಂಡ ಇತ್ತಿನ ಪನ್ನೆ ದಾಲ ಸೆಟ್ಟಿಂಗ್ ಮಲ್ಪೊಡು ಐಕ್ ಸೆಟ್ಟಿಂಗ್ ಪೂರ ಮಲ್ಪೊಡು ಇತ್ತಿನ ಪನ್ನೆ ಏರಾಂಡಲ. ಇತ್ತಂಡ ಏರ್ಲ ಇತ್ತಿನ ಕಮೆಂಟ್ ಪಾಡ್ಲೆ ಅತ್ ಪೂರ ಪೋಯೆರ್ಡ ಯಾನ್ ಲೈವ್ ಎಂಡ್ ಮಲ್ಪೆ ಮಾತೆಲ್ಲ ಪೋಯೆರ್ಡ ಲೈವ್ ಎಂಡ್ ಮಲ್ಪೆ ಇತ್ತಿನ ಕಮೆಂಟ್ ಪಾಡ್ಲೆ ಒಂತೆ ಪೊರ್ತು ಉಲ್ಲೆ ಇಂಚಿನ ಯಾನ್ಲ ಲೈವ್ ಎಂಡ್ ಮಲ್ಪೆ. ಅಂದ್ ಅಂದ್ ಗೊತ್ತಾಂಡ್ ಪೂರೆರ್ಲ ಪನೊಂದುಲ್ಲೆರ್ ಎನ್ನ ಶಾರ್ಟ್ ವಿಡಿಯೋ ಕಮೆಂಟ್ ಆಪುಜಿ ಆಪುಜಿ. ಏರ್ಲ ಇತ್ತಿನ ಕಮೆಂಟ್ ಪಾಡ್ಲೆ ಕಮೆಂಟ್ ಶೋ ಆಪುಜಿ ಎಂಕ್ ಪಾಡೊಂದುಲ್ಲೆರ್ ದಾದನ ತಿನಿಕುಲು ಶೋ ಆವೊಂದಿಜ್ಜಿ ದಾದನ ಆತನ ಅಂದ್ ಕರ್ಮಲೆ. ಓ ಮಸ್ತ್ ಬೈದ್ಂಡ್ ಡಿಸೋಜ ಬಾಯ್ ಪನೊಂದುಲ್ಲೆರ್ ದಾನೆ ಏತ್ ಕಮೆಂಟ್ ಪೂರ ಬೈದಿನಿ ಎಂಕ್ ತೋಜುನಿ ಎನ್ನಿದ್ ಬತ್ತಿನಿ ಮೊಬೈಲ್ 5 ನಿಮಿಷ ಸರಿ ಆಪುಂಡು. ಸೂಪರ್ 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 ಪನೊಂದುಲ್ಲೆರ್ ಓ ದೇವರೇ ಏತ್ ಆತುಂಡು ಡಬ್ಲ್ಯೂ ಎಚ್ ಕೇನೊಂದುಲ್ಲೆರ್ ವಿಡಿಯೋಗ್ ಆಪುಂಡು ಶಾರ್ಟ್ ಆಪುಜಿ ಡಬ್ಲ್ಯೂ ಎಚ್ ಏತ್ ಆತುಂಡು ಎನ್ನ ಚೂರೇ ಅಕ್ಕ ಒಂಜಿ ನೂದು ಆಯಿನ ಆತೆ ಐಟ್ ಐಟ್ ಎಂಬತ್ತೈನ್ ಅರ್ನದೆಟ್. ಸೂಪರ್ ಸೂಪರ್ ಪನೊಂದುಲ್ಲೆರ್ ಜಗ್ಗು ಚಾನೆಲ್ ದಾರ್ ಈರ್ ಶಾರ್ಟ್ ವಿಡಿಯೋ ಪಾಡ್ನಗ ಮೊಬೈಲ್ ಆಡಲೆ 5 ನಿಮಿಷ ಸರಿ ಆಪುಂಡು. ಯೋ ದೇವರೇ ದುಂಬೆ ಮೊಬೈಲ್ ಸರಿ ಇಜ್ಜಂಡ ಆಡಂಡ ದಾಲ ತಿಕ್ಕಂದ್ ಎಂಕ್ ಐಟ್ ಅಕ್ಕ ಬಾಯ್ ಅಕ್ಕ ಪನೊಂದುಲ್ಲೆರ್ ಓಕೆ ಓಕೆ ಡಿಸೋಜ ಸಿಸ್ ಏರ್ ಪೂರ ಬತ್ತುದು ಲೈವ್ ಬತ್ ಸಪೋರ್ಟ್ ಮಂದಿನಿಗೆ ಮಾತೆರಿಗ್ಲ thank you so much. Like Korea ಪಂಡೇರು. Okay okay ಅಣ್ಣ, ಲೈಕ್ ಕೊರಿಯರ್ದ thank you. 9:30ಕ್ಕೆ ಬಲೆ ಡಿಸೋಜಕ್ಕ ಪನೊಂದುಲ್ಲೇರು. ಸಂಜೆ ಪಿನ್ ಮಲ್ಪುಲೆ ಪನೊಂದುಲ್ಲೇರು. ಪಿನ್ ಬೋಳದೆ ನನ್ನ ಪೋಪಿನ್ ಸಂಜೆ ಯಾಕೆ ಪಿನ್ ಈಗ. ಜಗ್ಗು ಬ್ರೋ ಬಾಯ್ ಪನೊಂದುಲ್ಲೇರು. ಈ ಪೊಂಜು ಕಮೆಂಟ್ ತೋಜ ಮಾರೆ ಇಜ್ಜಿ ಕಮೆಂಟ್ ತೋ ಶೋ ಒಂದಿಜ್ಜಿ ಇಂಕ್ ಯಾನೆಗ್ ಬನ್ನಿ ಪಂದ್ ಕುಲ್ದಿನಿ ಏತ್ ಕಮೆಂಟ್ ಬೈದನ್ ತೂಲೆ. ಓಕೆ ಬಾಯ್ ಬಾಯ್ ಮಾತೆಲ್ಲ ಬಾಯ್ ಬಾಯ್ ಪನೊಂದುಲ್ಲೇರು. ಒಬ್ಬ ಜಗ್ಗಣ್ಣನ ರಿಯಾಕ್ಷನ್ ಭಯಂಕರ ಉಂಡು. ಇತ್ತೆ ತೋಜಿನಿ ಜಗ್ಗಣ್ಣ ಕಮೆಂಟ್ ಇತ್ತೆ ತೋಜಿನವೇ ಇತ್ತೆ ತೋಜಿನಿ ಬತ್ತನ್ ಇತ್ತೆ ಕಮೆಂಟ್. ಓಕೆ ಇತ್ತೆ ತುಯ್ಯನ್ ಬರೋನುಂಡು. ನನ್ನ ನನ್ನ ಸಪೋರ್ಟಿಂಗ್ ಮೆಸೇಜ್ ಪಾಡ್ಲೆ. ಯಾನ್ ಒಂದು ಲೈವ್ ಎಂಡ್ ಮಲ್ಪುನು. ಏರುಲ್ಲಾರು ಸಪೋರ್ಟಿಂಗ್ ಮೆಸೇಜ್ ರಪ್ಪಾಡ್ಲೆ ಜಗಣ್ಣೆಲಕ ಪಾಡ್ಲೆ. ಬೊಕ ಮಾತೆಲ್ಲ 9ಗೆ ಸಂಜೆನ ಲೈವ್ಗ್ಲ ಬೊಕ್ಕ 11 ಗಂಟೆ ಜಗ್ಗಣ್ಣ ಲೈವ್ಗ್ಲ ಬತ್ತದು ಸಹಕಾರ ಮಲ್ಪೆ ಸಪೋರ್ಟ್ ಮಲ್ಪಲೆ ಪಂದ್ ಕೇನೊಂದುಲ್ಲ. Thank you every one. Live ಬತ್ತಿನಿಕ್ ಮಾತೆರ್ಗ thank you so much. Sumi sis bye, Jaggu C Jagganna bye, Sandhya sis bye, D'Souza sis bye, simple boy bye, ಬೊಕ್ಕ ಭುವನ್ ಬಾಯ್, ಬೊಕ್ಕ ಕ್ಯೂಷನ್, ಬೊಕ್ಕ ಏರ್ ಪೂರ ಬತ್ತಿತ್ತರಗ್ಲೆ ಪೂರ ಬಾಯ್ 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 ಪನೊಂದು ಇತ್ತೆ ಯಾನ್ ಒಂಜಿ ಒಂಜಿ ನಿಮಿಷಡು ಲೈವ್ ಎಂಡ್ ಮಲ್ಪೆ. ಇರೇ ತಾಪುಂಡು ಪಾಡ್ಲೆ ಮೆಸೇಜ್. ಬಾಯ್ ಮಾತಿರ್ಲ ಬಾಯ್ ಬಾಯ್. ಎಲ್ಲೆ ಎಲ್ಲೆ ಇಜ್ಜಿ ಎಲ್ಲೆ ಬೈಯಡೆ ಇಜ್ಜಿನ ಎಲ್ಲೆ ಇಜ್ಜಿನ ಎಲ್ಲಂಜಿ ಕಾಂಡೆ ಲೈವ್ ಅವೇ ಎಲ್ಲ ಬೈಯಡ ಡೌಟು ಎಲ್ಲಂಜಿ ಕಾಂಡೆ. ಸೋಮವಾರ ನಾವು ಸಿಗುವ ನಮ್ಮ ನಿಮ್ಮ ಭೇಟಿ ಮತ್ತೆ ಜಗ್ಗು ಮತ್ತು ಸಂಜನವರ ಲೈವ್ನಲ್ಲಿ ಆದ ನಂತರ ಮತ್ತೆ ಸೋಮವಾರದಂದು ನನ್ನ ಲೈವಲ್ಲಿ 8 ಗಂಟೆಗೆ ನಮ್ಮ ನಿಮ್ಮ ಭೇಟಿ. ಬಾಯ್ ಎವ್ರಿ ಒನ್ ಬಾಯ್ ಮಾತಿರ್ಲ ಬಾಯ್ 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 ಬಾಯ್.